ಕಾಟಿ ಪನ್ಪಿನ ಒಂಜಿ ಏರು ಉಂದುವೆ ನೆಂಚ ಪಂಡ ಇಂದು ಒಂಜಿ 50 ಅಜ್ಪ ಮುಟ್ಟ ಮೆಡ್ಲ್ ಮಂತಂಡು ಬೇತೆ ಬೇತೆ ವಿಭಾಗಡ ದಿಪ್ಪು ಬಲ್ಲದ ವಿಭಾಗ ದಿಪ್ಪು ನಾಯರ್ದ ವಿಭಾಗ ದಿಪ್ಪು ವಂಚನೆ ಬೇತೆ ಬೇತೆ ವಿಭಾಗಡ್ ಒಂದೊಂಜಿ ಐನಾತ್ ಮೆಡ್ಲಿನ ಮಂತ್ ಕೊರ್ತುಂಡು ಇಂದು ವೇಣೂರು ಮುಡ್ಕೋಡಿ ಕಾಟಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ ಒಂಜಿ ಇಲ್ಲಡುಲ್ಲ ನಮ್ಮ ಯಾನ್ ಮುಲ್ಪದಾದೊಂಡು ಅವೇನೆ ಪನ್ಪಿನಿ ಯಾನ್ ಮೂಲೊಂಜಿ ಯಾನ್ ಪನ್ಪುಜಿ ಇಂದಕ್ಕೆ ದುಂಬಲ ಪನ್ಪುಜಿ ನನ್ನಲ ಪನ್ಪುಜಿ ನೀನು ಒಳ್ಳೆ ಫೈಟ್ ಮಾಡ್ತೀಯ ಕಣೋ ಒಳ್ಳೆ ಫೈಟ್ ಮಾಡ್ತೀಯ ಹೌದು ನೋಡ ಮಾಡು ಫೈಟ್ ಮಾಡು ಎಂಕಲ್ ಫೈಟ್ ಪೂರ ಮನ್ಪ ಲಾಸ್ಟ್ ಗನಾಗ ಎಡಿಟ್ ಆಡ ಬಂದ್ಪೇರು ಇವನ್ ತಲೆ ತೆಗೆದ್ಬಿಟ್ಟು ಹೀರೋ ಸರ್ದು ತಲೆ ಹಾಕು ಇವನ್ ತಲೆ ಬೇಡ ಪಂಡ ಬಾಡಿ ಪೂರ ನಮನ ಬೋಡು ಮಂಡೆ ಕುಡೋರೆನ ಬೋಡು ಎನ್ನ ಪಪ್ಪ ಒರಿಯ ಮಗೆ ಬಂದು ಬುಡ್ಜೇರು ಆರ್ಮಿಗೆ ಪೋರೆ ಪಂಡ ಆರ್ನೊಂಜಿ ಏಜ್ ಒರಿಯ ಮಗೆ ಬುಕ್ಕ ಪ್ರಾಯನಗ ಎನ್ನ ಮಗೆ ಎನ್ನೊಟ್ಟಿಗೆ ಇಪ್ಪೋಡು ಬಂದು ಅಂಚೆ ಯಾನ್ ಅನಾಥೆಂದು ಪಂದು ಮಲ್ತದು ಪೋದು ಆರ್ಮಿಗೆ ಸೆಲೆಕ್ಟ್ ಆದ ಐಟ್ಲ ತಿಕ್ಕದು ಬೂರೆ ಬಗ್ಗೆ ಯಾನ್ ಶೋಧು ತಗುಳಿಗೆ ಪನ್ಪಿನ ಒಂಜಿ ಡ್ರಾಮಾಡ್ಲ ಯಾನ್ ಆಕ್ಟ್ ಮಲ್ತೊಂದಿತ್ತೆ ಅಂದ್ ಶೋಧುತ್ತ ಪನ್ಪಿನ ಒಂಜಿ ಡ್ರಾಮಾಡ್ ಸ್ಟಾರ್ಟಿಂಗ್ ಈಶ್ವರಿ ಮಂತೆ ಐದು ಬುಕ್ಕ ಬ್ರಹ್ಮೆ ಮಂತೆ ಐದು ಬುಕ್ಕ ಭೈರವ ಸೂಡವೆ ಅದು ಬೇಲೆದೆ ಇತ್ತೆಲ್ಲ ಮಂತೊಂದುಲ್ಲ ಹಾಯ್ ಹಲೋ ನಮಸ್ಕಾರ ಬೊಂಬಾಟ್ ಸಿನಿಮಾ ತೂಪಿನಂಚಿನ ಮಾತ ತುಳು ಪ್ರೇಕ್ಷಕರಿಗೆಲ್ಲ ನಮಸ್ತೆ ಯಾನ್ ಸೂರಜ್ ಮಂಗಳೂರು ಇನ್ನಿಲ್ಲ ಕುಡೋರ ಯಾನ್ ಒಂಜಿ ಕಾಡದಂಚಿನ ಜಾಗೆಡುಲ್ಲೆ ಒಂದು ಕಾಡತ್ತು ನಿಜವಾದ ಒಂದೊಂಜಿ ರಬ್ಬರ್ದ ತೋಟ ಯಾನು ಕುಡ್ಲರ್ದು ವೇಣೂರುಗು ಬೈದಿನಂಚಿನ ರೀಸನ್ ದಾದ ಬನ್ನಾಗ ಫೆಬ್ರವರಿ ಹಿಡಿದು ಬೊಕ್ಕೈತೆ ಏಪ್ರಿಲ್ ಮುಟ ತುಳು ಸಿನಿಮಾలో ರಿಲೀಸ್ ಆತಜಿ ತುಳು ಪ್ರೇಕ್ಷಕರು ಪೂರಕ್ಕೆ ಏನೊಂದುಲ್ಲೇರು ತುಳು ಸಿನಿಮಾ ರಿಲೀಸ್ ಮನ್ಪುಲೆ ಸರ್ ತುಳು ಪಿಕ್ಚರ್ ಬರೋದಿಜ್ಜಿ ನಮಕ್ ತೂವೋಡು ನಮ್ಮ ಎಕ್ಸೈಟೆಡ್ ಅದುಲ್ಲ ಬಂದು ಸೊ ಮೇ 3ನೇ ತಾರೀಕು ದಾನಿ ಗಬ್ಬರ್ ಸಿಂಗ್ ಮನ್ಪುನಂಚಿನೊಂಜಿ ತುಳು ಸಿನಿಮಾ ಬಿಡುಗಡೆ ಒಂದುಂಡು ಈ ಸಿನಿಮಾದ ಬಗ್ಗೆ ಪಾತೆರಿಯರೆ ಸಿನಿಮಾದ ನಾಯಕ ನಟೆ ಶರಣ್ ಶೆಟ್ಟಿ ಪನ್ಪಿನಾರು ಮೇರು ಮೂಲತಃ ಒರಿ ರೈತೆಲ್ಲ ಅಂದು ಒರಿ ಬೈಕರ್ಲ ಅಂದು ಅಂಚನೆ ಕಂಬಳದ ರೈಡರ್ಲ ಅಂದು ಸೊ ಮೆರ್ನ ಅನುಭವ ಮೇರೆಗೆ ಸಿನಿಮಾಗೆ ಅವಕಾಶ ಎಂಚ ತಿಕ್ಕೊಂಡು ಶೂಟಿಂಗ್ದ ಅನುಭವ ಎಂಚ ಎತ್ತಂಡು ಮತ್ತ ಶೂಟಿಂಗ್ ಮಂತೆರು ದಿಗ್ಗಜ ಕಲಾವಿದರನೊಟ್ಟಿಗೆ ಅಭಿನಯ ಮಂತಿನ ಅನುಭವ ಎಂಚೆತ್ತಂಡು ಅರ್ನ ಬಾಯ್ದ ಮುಖಾಂತರನೇ ಕೇನ್ಗ ಸೊ ನಮ್ಮ ಇನ್ನಿತ ಇಂಟರ್ವ್ಯೂಡು ನಮ್ಮೊಟ್ಟಿಗೆ ಜಾಯ್ನ್ ಆವೊಂದುಲ್ಲೇರು ಶರಣ್ ನಮಸ್ತೆ ಏನ್ ಚೊಲ್ಲಾರ ಬ್ರೋ ಸೂಪರ್ ನಮ್ಮ ಇನಿ ಓಲುಲ್ಲ ನಮ್ಮ ಇನಿ ವೇಣುಡುಲ್ಲ ನಮ್ಮ ಇಲ್ಲಡುಲ್ಲಾರ ಮಾತ ನಮ್ಮ ಇಲ್ಲದ ಒಂಜಿ ಲಬ್ಬರ್ದ ತೋಟಡುಲ್ಲಾರ ಟು ವೆಲ್ಕಮ್ ಇರೆಗ್ ನಮ್ಮ ಬೊಂಬಾಟ್ ಸಿನಿಮಾದ ಆಡಿಯನ್ಸ್ ಇನಿ ತೂವೊಂದುಲ್ಲೇರು ಇರೇನ್ ನಮ್ಮ ಒಂಜಿ ಬಹುಶಃ ಐತ ಇರು ರಡ್ಡ ಮೂಜ ಸಿನಿಮಾನದ ನಮ್ಮ ಅಂತಾರೆ ಬಹುಶಃ ನಮ್ಮ ಚಾನಲ್ ಫಸ್ಟ್ ಟೈಮ್ ನಮ್ಮ ಇರ್ನ ಸಿನಿಮಾ ಕೆರಿಯರ್ದ ಬಗ್ಗೆ ಇಂಟರ್ವ್ಯೂ ಮಂತೊಂದುಲ್ಲ ಏತು ಖುಷಿ ಇಟ್ಟುಲ್ಲ ಮಸ್ತ್ ಖುಷಿ ಆಪುಂಡು ದಯಪಂಡ ಯಾನೊಂಜಿ ಎಲ್ಯ ಕಲಾವಿದೆ ಇತ್ತೆ ಪುಟ್ಟೊಂದು ಬರಿಪಿನ ಒಂಜಿ ಎಲ್ಯ ಕಲಾವಿದೆ ಅಂಚದಿಪ್ಪುನಾಗ ನನಾತ್ ಮಲ್ಲಮಲ್ಲ ಸ್ಟೇಜಿಗೆ ಪೋರಂಡು ನನಾತ್ ಎಡ್ಡೆಡ್ಡೆ ಫಿಲ್ಮ್ ಮನ್ಪೆರಂಡು ಅಂಚದಿಪ್ಪುನಾಗ ಎಂಚೊಂಜಿ ಇಂಟ್ರು ಬಂದಾಗ ಒಂದೇನ ಫಸ್ಟದ ಒಂಜಿ ಮೊಟ್ಟುಂದು ಪೊನಲಿ ಅಂಚದು ಇಂಚ ಫಸ್ಟ್ದ ಮೊಟ್ಟು ನನಾತ್ ಒಂಜಿ ಮೊಟ್ಟು ಬುಡತ್ತು ಅಂಚಿತ್ನ ಒಂಜಿ ಅವಕಾಶನ ಆ ದೇವರು ಕರುಣಿಸೋದು ನನಗೇನು ಎಸ್ ಎಂಕಿತ್ತೆ ಶರಣ್ಲ ಎಂಕ್ ಹೊಸ ಬೇರು ಶಂಕ್ ಶರಣ್ ಬಗ್ಗೆ ಗೊತ್ತಿಜ್ಜಿ ಈ ಶರಣ್ ಏರು ಒಲ್ಪದ್ದಾರು ಅರ್ನ ಪುಟ್ಟಿದಿನ ಊರು ದಾದ ಮಾತ ಕಲ್ತಿದ್ದೇರು ಪನ್ಲೆ ಆಡಿಯನ್ಸ್ ಯಾನು ಎನ್ನ ಪಪ್ಪ ಕೊಡ್ಮಾನ್ ಗೊತ್ತಿದ್ದಾರೆ ಸತೀಶ್ ಕುಮಾರ್ ಶೆಟ್ಟಿ ಬಂದು ಆರ್ನ ಪಂಡ ಆರ್ನ ಪೊಪ್ಪ ಮೂಲ ಬರ್ತದ ವೇಣೂರು ಪನ್ಪಿನಲ್ಪ ಜಾಗದ ಎತ್ತೇರು ಸೊ ಇಡೇ ಬೆದ್ರಾರ ಗೊತ್ತು ಒಂದು ಪನ್ಪಿನ ಒಂಜಿ ಗೊತ್ತದ ಇಲ್ಲದ ಪುದಾರೆ ಸೊ ಇಲ್ಲದ ಪುದಾರೆ ಉಮಾ ಸದಾನಂದ್ ಉಮಾವತಿ ಪಂಡ ಎನ್ನ ಅಜ್ಜಿ ಸದಾಶಿವ ಪಂಡ ಅಜ್ಜೇರು ಅಕಲ್ನ ರಜ್ಜೆ ಅಂತ ಒಟ್ಟಿಗಾದ ಉಮಾ ಸದನ ಪನ್ಪಿನ ಒಂಜಿ ಇಲ್ಲದ ಪುದಾರೆ ಇಡೇ ಪುದಾರೆ ಬೆದ್ರಾರ ಗೊತ್ತು ಪಂದ್ ಸೊ ಎನ್ನ ಪೊಪ್ಪ ಒಂಜಿ ಕೃಷಿಕೆ ಆದಿತ್ತೇರು ಅಂಚನೆ ಮಸ್ತ್ ಜನಕ್ಲನ ಒಂಜಿ ಬೆನ್ನೆಲುಬು ಆದಿತ್ತೇರು ಎತ್ತೋ ಜೋಕ್ಲೆಗ್ ಕಲ್ಪೊಂದಿತ್ತೇರು ಅಂಚದು ಪಂಚಾಯತಿದ ಒಂಜಿ ಮೆಂಬರ್ಲ ಆದಿತ್ತೇರು ವೇಣೂರು ಪಂಚಾಯತಿದ ಬುಕ್ ಆಯ್ನಾತ್ ನಮ್ಮನ ಇಲ್ಲದ ಎದುರು ಒಂಜಿ ಮಲ್ಲ ಗ್ರೌಂಡ್ ಇತ್ತಿನೇರ್ದ ಹತ್ರ ಆಯ್ನಾತ್ ಗೊಬ್ಬುಲೇನು ಮನ್ಪೊಂದಿತ್ತೇರು ರಾಜ್ಯ ಮಟ್ಟದ ಅಮೆಚೂರ್ ಅಸೋಸಿಯೇಷನ್ ಎತ್ತೋ ಗೊಬ್ಬು ವಾಲಿಬಾಲ್ ಆದಿಪ್ಪು ಕೆಸರಿನಲ್ಲಿ ಹಗ್ಗ ಜಗ್ಗಾಟ ಆದಿಪ್ಪು ಅಂಚ ಅವೇತೋ ಯಕ್ಷಗಾನ ನಾಟಕ ಅವೇತೋ ಗೊಬ್ಬಲೇನು ಗೊಬ್ಬು ಅಂದಿತ್ತೇರು ಅಂಚ ಅದು ಎಂಕ್ ಆ ಗೊಬ್ಬುನ ಇಟ್ಲ ಒಂಜಿ ಸ್ಫೂರ್ತಿ ಎನ್ನ ಪೊಪ್ಪ ಅಂದೆ ಪನೊಲಿ ಬುಕ್ಕೊಂಜಿ ಎನ್ನ ಜೀವನಗ್ ಯಾನೊಂಜಿ ನಡತೊಂದು ಬರ್ಪಿನ ಪಜ್ಜಗ್ಲ ಎನ್ನ ಪೊಪ್ಪನೇ ಸ್ಫೂರ್ತಿ ಎಂದು ಪನೊಲಿ ಬುಕ್ ಎಂಕಲ್ನ ಫ್ಯಾಮಿಲಿದಕ್ಲ ಮಸ್ತ್ ಹೆಲ್ಪ್ ಮಂತೊಂದುಲ್ಲೇರು ಮಾತಾ ಕಲಾವಿದೇರು ಅಂಚದು ಮಸ್ತ್ ಹೆಲ್ಪ್ ಮಂತೊಂದುಲ್ಲೇರು ಬುಕ್ಕ ಎನ್ನ ಎಜುಕೇಶನ್ ಅಂದ್ ಪಂಡ ಯಾನ್ 10th ಆದ್ ITI ಮಲ್ತದೆ ಒಂಜಿ ಡಿಪ್ಲೊಮಾ ಮಲ್ತೆ ಐದು ಬುಕ್ಕ ಟೊಯೋಟೋ ಪನ್ಪಿನ ಒಂಜಿ ಕಿರ್ಲೋಸ್ಕರ್ ಕಂಪನಿ ಯಾನ್ ಬನ್ನೇರ್ಘಟ್ಟ ಅಲ್ಪ ಬ್ಯಾಂಗ್ಳೂರ್ ಜಿಗಿನಿಡ್ ಜಾಬ್ ಇಡಿತ್ತೆ ಅಂಚನೆ ಅಲ್ಪ ಒಂಜಿ ನಮ್ಮನ ವಾಲಿಬಾಲ್ ಒಂಜಿ ಕರ್ನಾಟಕ ಟೀಮ್ ಯಾನ್ ಸೆಲೆಕ್ಷನ್ ವಾಲಿಬಾಲ್ ಗೊಬ್ಬೊಂದಿತ್ತೆ ಆರ್ಮಿ ವಿಂಗ್ ಟೀಮ್
ಎನ್ನ ಎಲ್ಲಿರ್ ದಿಂಚಿ ಎಂಕದಾದ ಪಂಡ ಒಂಜಿ ಸೈನಿಕ ಯಾವಡು ಪಂದ ಎಂಕ್ ಮಸ್ತ್ ಆಸೆ ಇತ್ತಂದು ಅದು ಒರ್ಂಬ ಸತಿ ಅನ್ ಸಿಲೆಕ್ಟ್ ಎನ್ನ ಪೊಪ್ಪ ಒರಿಯ ಮಗೆ ಪಂದು ಬುಡ್ಜೇರು ಆರ್ಮಿಗೆ ಪೋರೆ ಪಂಡ ಆರ್ನೊಂಜಿ ಏಜ್ ಒರಿಯ ಮಗೆ ಬೊಕ್ಕ ಪ್ರಾಯನಗ ಎನ್ನ ಮಗೆ ಎನ್ನೊಟ್ಟಿಗೆ ಇಪ್ಪೋಡು ಒಂದು ಪಂದು ಅಂಚಾದ ಯಾನ್ ಅನಾಥೆಂದು ಪಂದು ಮಲ್ತದು ಪೋದು ಆರ್ಮಿಗೆ ಸೆಲೆಕ್ಟ್ ಅದು ಐಟ್ಲ ತಿಕ್ಕದು ಬೂರಿಯ ಬೊಕ್ಕ ಲಾಸ್ಟ್ಗೆ ಸೀದ ಇಲ್ಲಡಿಗೆ ಬತ್ತೆ ಇಲ್ಲಡಿ ಹೊತ್ತು ಮಸ್ತ್ ಬೇಜಾರಂಡು ಒಂಜಿ ದೇಶ ಸೇವೆ ಮನ್ಪರೆ ಪೊಪ್ಪ ಅವಕಾಶ ಮಂತ್ ಕೊರ್ಜೇರಂದು ಬಟ್ ಪೊಪ್ಪನ ಒಂಜಿ ರೀತಿ ಹಿಡಿದುಕೊಂಡ ಒರಿಯ ಮಗೆ ಆರೆಗ್ ಒಂಜಿ ಆರೆಗ್ ಶುಗರ್ ಪೇಷಂಟ್ ಆದಿತ್ತೇರು ಸೊ ಆರ್ನ ಅಂದು ಅನಗ ಆರ್ನ ಒಟ್ಟಿಗೆ ಇಪ್ಪೋಡು ಬಂದು ಅಂದ ಆಸೆ ಬೊಕ್ಕ ಅಂಚನೆ ಆಂಡಲ ಪೊಪ್ಪ ತೀರ್ದ ಒಂಜಿ ಮೂಜೋಶ ಆಂಡ್ ಸೊ ಪೊಪ್ಪ ತೀರ್ನಾಗ ಯಾನ್ ಪೊಪ್ಪನ ಕೈ ತೊಟ್ಟಿಗೆತ್ತೆ ಅಪ್ಪಗೆ ಯಾನ್ ಶಿವದೂತ ಗುಳಿಗೆ ಪನ್ಪಿನ ಒಂಜಿ ಡ್ರಾಮಾಡ್ಲ ಯಾನ್ ಆಕ್ಟ್ ಮಲ್ತೊಂದಿತ್ತೆ ಅಂದ್ ಶಿವದೂತ ಪನ್ಪಿನ ಒಂಜಿ ಡ್ರಾಮಾಡ್ ಸ್ಟಾರ್ಟಿಂಗ್ ಈಶ್ವರಿ ಮಂತೆ ಐದು ಬೊಕ್ಕ ಬ್ರಹ್ಮೆ ಮಂತೆ ಐದು ಬೊಕ್ಕ ಭೈರವ ಸೂಡವೆ ಅದು ಬೇಲೆದೆ ಇತ್ತೆ ಮಲ್ತೊಂದಿಜ್ಜಿ ಪಂಡ ಪೊಪ್ಪ ತೀರ್ದ ಒಂಜಿ ಮೂಜೋಶ ಆಂಡ್ ಪೊಪ್ಪ ತೀರ್ನಾಗ ಯಾನ್ ಶಿವದೂತ ಗುಳಿಗೆ ಡ್ರಾಮಾ ಮಲ್ತದು ಯಾನ್ ಪೋನಾಗ 1 ಗಂಟೆಗೆ ಪೋನಾಗ ಬನ್ನ ಬರೋಂದಿಪ್ಪನಾಗ ಫೋನ್ ಮಂತೇರು ಡಾಕ್ಟ್ರ್ ಪೊಪ್ಪಗೆ ಒಂಚೂರು ಸೀರಿಯಸ್ ಉಂಡು ಬಂದು ಸೊ ಅಡೆ ಪೋದನಾಗ ಅವೇ ಏಕೆ ವಿಜಯ್ ಕೋಕಿಲ ಪನ್ಪಿನ ಅಂದ್ ನೆಲವುಲ್ಲ ಸಂಖ್ಯೆನ ರೋಲ್ ಮಲ್ತೊಂದಿತ್ತೇರು ಶಿವದೂತ ಗುಳಿಗಾಡೆ ಐಟ್ಲ ಬೊಕ್ಕ ಪ್ರಶಾಂತ್ ಪನ್ಪಿನಾರು ಆರ್ ಸಿಂಗರ್ ಪ್ರಶಾಂತ್ ಕಂಕನಾಡಿ ಅಂದ್ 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 ಆರ್ ಪುರ ಎನ್ನ ಒಟ್ಟಿಗಿತ್ತೇರು ಅಕ್ಕ ರಜ್ಜನ ಪತ್ತೊಂದು ಯಾನ್ ಹಾಸ್ಪಿಟಲ್ ಪೋದನಾಗ ಲಾಸ್ಟ್ಗೆ ಎನ್ನ ಪೊಪ್ಪ ತೀರಿಯರಿಂದ ಪಂಡೇರು ಐದು ಬೊಕ್ಕ ಇಡೀ ಇಲ್ಲದ ಜವಾಬ್ದಾರಿ ಮಸ್ತ್ ತರೆನಿಲೀಕೆ ಸಾಲ ಪೂರ ಮಂಡ್ಯದ ಮಿತ್ತು ಬೋಂಡು ಅಂಚಾದು ಅಡೆ ಪೋದನಾಗ ಎಂಕ್ ಅವ್ ಡ್ರಾಮನ್ ಕಂಟಿನ್ಯೂ ಮಂತೊಂದು ಇಪ್ಪರ ಆಯ್ತು ಪಂಡ ಅಲ್ಪ ಪೋದು ರಾತ್ರಿ ಪೂರ ಡ್ರಾಮಾ ಮಲ್ತದು ನೆಕ್ಸ್ಟ್ ದಿನ ಕಂಟಿನ್ಯೂಸ್ ಶೋ ಇತ್ತುಂಡು ಏತು ಶೋ ಮಂದರಿ ಯಾನೊಂಜಿ 150-200 ಶೋ ಮುಟ್ಟ ಯಾನ್ ಮಲ್ತಿಪ್ಪೆ ಬುಕ್ ಎಂಕ್ ಆಯ್ಜಿ ಪವರ್ ಆಯ್ಜಿ ಐದು ಬುಕ್ಕ ಲಾಸ್ಟಿಗೆ ಡಿಸ್ಕಂಟಿನ್ಯೂ ಅಂಡ್ ಬರ್ರೆ ಆಯ್ಜಿ ಬುಕ್ಕ ಮುಲ್ಪ ಇಲ್ಲದ ಪಂಡ್ಯತೆ ಸಾಲ ಕಟ್ಟೋಡು ಬೆನೋಡು ಬೆನ್ಪುನ ಪೂರ ಎಂಕ್ ದುಂಬುರ್ದೆ ಗೊತ್ತಿತ್ತಂದೆ ಪಂಡ ಪೊಪ್ಪ ಒಂಜಿ ಕೃಷಿಕೆಲ್ಲ ಆದಿತ್ತೇರಿ ಮುಲ್ಪ ಬೆಳ್ತಂಗಡಿ ತಾಲೂಕುಡು ಭತ್ತದ ಕೃಷಿ ಪ್ರಥಮ ಸ್ಥಾನ ಅಲ್ಲ ಅರೆಗ್ ತಿಕ್ಕೊಂದಿತ್ತೇನೆ ಸೂಪರ್ ಅಂಚನೆ ಅವೆಲ್ಲ ನಮ್ಮ ಅಂಚನೆ ಕಂಟಿನ್ಯೂ ಮಲ್ತೊಂದುಲ್ಲ ಕೃಷಿ ಯಾನ್ ಮಲ್ತೊಂದುಲ್ಲ ನಾನು ದುಂಬಾಗಲ ಐನಾತ್ ಪುಗಾರ್ತೆಲು ತಿಕ್ಕಂಡು ಈ ಕೃಷಿ ಅಂದೆಟ್ಟು ಐನಾತ್ ಪುಗಾರ್ತೆಲ್ಲ ತಿಕ್ಕೊಂದುಂಡು ಐದು ಬೊಕ್ಕ ಅಂಚನೆ ಕಂಟಿನ್ಯೂ ಒಂದು ಪೋಂಡು ಐದು ಬೊಕ್ಕ ಈ ಒಂದು ನಮ್ಮನ ಯಾನ್ ಕರಾಟೆ ಎಲ್ಲ ಮಲ್ತಿತ್ತೆ ಕರಾಟೆ ಎಲ್ಲ ಯಾನ್ ಬ್ಲ್ಯಾಕ್ ಬೆಲ್ಟ್ ಸೂಪರ್ ಐದು ಬೊಕ್ಕ ಅಂದು ಪೂರ ಎನ್ನ ಈ ಒಂಜಿ ಫಿಲ್ಮ್ದ ಒಂಜಿ ಜರ್ನಿಗೆ ಪಂಡ ಯಾನ್ ದೀಪದ ಒಂಜಿ ಪಜ್ಜೆಗೆ ಒಂದು ಪೂರ ಮೊಟ್ಟ ಒಂದು ಬತ್ತಂಡು ಬೊಕ್ಕ ಯಾನ್ ನಮ್ಮನ ಶಶಿತ್ಲು ಬೀಚ್ಡ್ ಸೊ ಓಡಾಡ್ಬೋದು ಸಂತೋಷ ನೊಟ್ಟು ಓಡಾಡ್ಬೋದು ಮೀನ್ ಪತ್ತೊಂದಿತ್ತ ಆ ಮೀನ್ ಪತ್ತದ ಪೋದು ಸ್ಟೇಟ್ ಬ್ಯಾಂಕ್ಗೆ ಮಾರೊಂದಿತ್ತ ಎನ್ನ ಪೊಪ್ಪೆಂಚ ಪಂಡ ಎನ್ನ ಪೊಪ್ಪ ಬಾರಿ ಜೋರಿತ್ತೇರು ಮಸ್ತ್ ಸ್ಟ್ರಿಕ್ಟ್ ಇತ್ತೇರು ನಮ್ಮನ ಗೊತ್ತದ ಫ್ಯಾಮಿಲಿ ಪಂಡ ಗೊತ್ತುಂಡತ್ತೆ ಆರ್ ಪಂಡನೆ ಅವನಿ ನಡಪನ ಪಾತೆರ ಕರೆಕ್ಟ್ ಅಂಚದು ಮೀನ್ ಪತ್ತೊಂದಿತ್ತ ಸಸಿತ್ಲು ನಾವೇನು ಪೋದು ಸ್ಟೇಟ್ ಬ್ಯಾಂಕ್ ಮಾರೊಂದಿತ್ತ ಮಾರ್ದು ಬುಕ್ಕ ವೆಲ್ಡಿಂಗ್ ಪೋಂದಿತ್ತ ಕತ್ತಲೆನಾಗ ಪಂಡ ಪಗೆಲ್ಗು ದೊಂಬುಡು ಆವೊಂದಿಜ್ಜಾಂಡು ಕತ್ತಲೆಗೆ ವೆಲ್ಡಿಂಗ್ ಪೋಂದಿತ್ತ ಬುಕ್ಕ ಬಾಕಿದ ಟೈಮ್ಡು ಫ್ಲಾಟ್ಸ್ಗೆ ಕುಡ್ಲಾಡು ಫ್ಲಾಟ್ಸ್ಗೆ ಪೂರ ಪೈಂಟ್ ಕೊರ್ರೆ ಪೂರ ಪೋಂದಿತ್ತ ಅಂಚ ಪೋದು ಐತ್ ತಿಕ್ಕಿನ ಕಾಸನ್ ಆಡಿಷನ್ ಪೋಂದಿತ್ತ ಆಡಿಷನ್ ಪೋದು ಅವೇತೋ ಆಡಿಷನ್ಗೆ ಪೋದು ಅನಾಗ ಇರ್ ಸೆಲೆಕ್ಟ್ ಈತ ದಿನದ ಬುಕ್ಕ ಎಂಗ್ಲು ಕಾಲ್ ಮನ್ಪ ಇರ್ ಶೂಟಿಂಗ್ ಬಲೆ ಅಂಚ ಮಸ್ತ್ ಆತಂಡು ಮಸ್ತ್ ಅಂಚನೆ ಕಾಸ್ಲ ಪೋತುಂಡು ಐದು ಬುಕ್ಕ ಯಾನ್ ಆಪ್ ಪನ್ಪನ ಒಂಜಿ ಇನ್ಸ್ಟಿಟ್ಯೂಟ್ ಉಷಾ ಭಂಡಾರಿ ಆರ್ನ ನಮ್ಮ ತೊಳುತ್ತ ಬಾರಿ ಪೆರ್ಮೆದ ಕಲಾವಿದೆ ಅಪ್ಪೆ ಟೀಚರ್ ಅಪ್ಪೆನ ರೋಲ್ ಮಂತಿದಿರ ಮಸ್ತ್ ಸಿನಿಮಾ ಮಂತಿದಿರ ಎತೋ ಕಲಾವಿದೆರೆಗಾರ ಒಂಜಿ ಗುರುಲ ಅಂದ್ ಇತ್ತೆ ನಮ್ಮ KTM ಬಂದ್ ಸಿನಿಮಾ ಬತ್ತನ್ ದೀಕ್ಷಿತ್ ಶೆಟ್ಟಿ ದಸರಾ ಸಿನಿಮಾ ಮಂತಿರ ತೆಲುಗುಡು ಮತ್ತ ಎನ್ನಲ ಗುರುವಾರೆ ಆರು ಎಂಕ್ ಎಂಚ ಒಂಜಾನ ಸಾದಿಗೆ ಪೋಂದಿತ್ತೆ ಆ ಸಾದಿಗೆ ಸರಿಯಾಯಿನ ಒಂಜಿ ಎಂಕ್ ಸಾದಿ ತೋಜ ಮಾರ್ಗ ತೋಜಾಯರ್ ಆ ಸರಿ ಸಾದಿಡೆ ನಡತೊಂದುಲ್ಲೆ ಬೊಕ್ಕ ಪಂಡ ಒಂಜಿ ಆಕ್ಟಿಂಗ್ ಕ್ಲಾಸ್ ಕಲ್ತಿದ್ಲ ನಮಕ್ ಒಂಜಿ ಐಕ ದುಂಬು ಯಾನ್ ವಿಕ್ರಾಂತ್ ಅಂಚನೆ ತುಳುಟು ಮೂವಿ ಮಲ್ತಿತ್ತೆ ಅಂಚನೆ ಪ್ರೇಮಂ ಪೂಜ್ಯ ಮಲ್ತಿತ್ತೆ ಬೊಕ್ಕ ಪ್ರೇಮಂ ಪೂಜ್ಯ ಯುವರತ್ನದ ಒಂಜಿ ಎಲ್ಯ ರೋಲ್ ಮಲ್ದೆ ಬೊಕ್ಕ ಇತ್ತೆ ಬಗೀರ ಪನ್ಪಿನ ಒಂಜಿ ಫಿಲ್ಮ್ ಬರೋದು ಶ್ರೀಮುರಳಿ ಸರ್ ಐಟ್ಲ ಆಕ್ಟ್ ಮಂದೆ ಬೊಕ್ಕ ಸಲಾಡ್ಲ ಮಂದೆ ಅಂಚನೆ ಮಾತ ಫಿಲ್ಮ್ ಅಂದ್ ಪಿಂಗಾರ ದೈವದ ನುಡಿ ಎಂದು ಪನ್ಪಿನ ಒಂಜಿ ಪ್ರೀತಮ್ ಸರ್ ನಿರ್ದೇಶನದ
ಅವಿನಾಶ್ ಸರ್ ಪ್ರೊಡ್ಯೂಸರ್ ಆಯ್ತಾ ಐಟ್ಲ ಯಾನಂಜಿ ಇನ್ನು ಮಂದೆ ನ್ಯಾಷನಲ್ ಅವಾರ್ಡ್ ಬೈದಂಡು ರಿಲೀಸ್ ಆತಜಿ ಸೊ ಅವಲ ಐನಾತ್ ಬೇಗ ರಿಲೀಸ್ ಮನ್ಪೇರಿ 5 ಬುಕ್ಕ ಬತ್ತಿನ ಸಿನಿಮಾನೇ ಗಬ್ಬರ್ ಸಿಂಗ್ ಎಂಚ ಬತ್ತನಿರೇಗ ಅವಕಾಶ ಗಬ್ಬರ್ ಸಿಂಗ್ ಎಂಚ ಬತ್ತನ ಪಂಡ ಐಟ್ಲ ಒಂಜಿ ಕತೆ ಉಂಡು ಎಂಚ ಅಂತ ಪಂಡ ಸ್ಟಾರ್ಟಿಂಗ್ ಯಾನ್ ಅಜ್ಜನೆಲ್ಲ ಕಟ್ಟಿಲ್ದ ಅಪ್ಪೆನಲ್ಲ ಯಾನ್ ಮಲ್ಲ ಭಕ್ತಿ ಒಂಜಿ ದಿನ ಅಜ್ಜನ ಅಲ್ಪ ಪೋಯೆ ಏತ್ ಕಡೆ ಆಡಿಷನ್ ಪೋಂಡಲ್ಲ ಓಲ್ಲ ಆಫರ್ ದಿಕ್ಕುಜಿ ಎಲ್ಲೇ ಬಲಿ ನಿಂದು ಪರ್ಸನಾಲಿಟಿ ಒಳ್ಳೇದಿದೆ ಆಕ್ಟಿಂಗ್ ಓಕೆ ಒಳ್ಳೇದು ಮಾಡ್ತೀಯ ಅದೆಲ್ಲ ಮಾಡ್ಬೋದು ಹಾಗೆ ಕೆಲವು ಕಡೆ ನೀನು ಇಷ್ಟು ಲಕ್ಷ ಹಾಕು ನೀನೇ ಹೀರೋ ಹಾಗೆ ಪೂರ ಪೋಂದಿತ್ತೇರು ಸೀರಿಯಲ್ಸ್ ಎಲ್ಲ ಮಂತೆ ಒಂತೆ ಸಮಯ ಐಟ್ಲ ಎಲ್ಲೆಲ್ಲ ಕೊರಿಯರು ಬುಕ್ ಐಟ್ಲಂದು ಮಂತೇರು ಇತ್ತೆ ಫಿಲ್ಮ್ ಬಂಡ ಎಂಚ ಬಂಡ ఆయన ಪೊಪ್ಪ ಒಂಜಿ ಮಲ್ಲ ಕಾಸು ದೇವಡು ಆಡ ಬೋಡೇನತ್ ಕಾಸು ಇಪ್ಪೋಡು ಒಂಜಿ ವೇಳೆ ಫಿಲ್ಮ್ ಉಂತುಂಡು ಬಂಡಲ್ಲ ఆయన ಅಮ್ಮೆ ಕಾಸು ಪಾಡ್ದು ಫಿಲ್ಮನ್ನು ಮಿತ್ತುಕೊನೋಡು ಅತ್ತಂದು ಬಂದಾಂಡ ಅಕಲ್ ಫಿಲ್ಮ್ಗೆ ಮಸ್ತ್ ಟಚ್ ಇತ್ತಿನ ಅಕಲ್ ಆದಿಪ್ಪೋಡು ఆయన ಪೊಪ್ಪ ಅಮ್ಮ ಕಲಾವಿದರು ಆದಿಪ್ಪೋಡು ಅಂಚ ಪೂರ ಇತ್ತಂಡ ಅಕ್ಲೆಗಲ ಅಕ್ಲ ಜೋಕ್ಲೆಗಲ ಒಂಜಿ ಮನ್ಪುನ ಅವಕಾಶ ತಿಕ್ಕೊಂಡು ಈ ಹಳ್ಳಿದ ಒಂಜಿ ರೈತನ ಮಗೇಂದು ಪನ್ಪುನಾಗ ದಾಲ ಆಪ್ಷನ್ಸ್ ಇಜ್ಜಿ ದಯಪಂಡ ಆಯ್ ಎಡ್ಡೆ ಟ್ಯಾಲೆಂಟ್ ಇತ್ತಂಡಲ್ಲ ఆయన ಪೊಪ್ಪಡ ಒಂಜಿ ಫಿಲ್ಮು ಮುರ್ಕುನೇನು ಆಯ್ಗ ಕಾಸ್ಪಾದ ನಡಪೋನ ಅಂಚಿತ್ನ ಒಂಜೊಂದುಲ ಇಪ್ಪುಜಿ ಅವತ್ತಂದೆ ఆయన ಅಮ್ಮೇರೆಗ್ ಕಾಸು ಪಾಡ್ದು ಮಗನೊಂಜಿ ಹೀರೋ ಮನ್ಪುನಾತ್ ಇಂದುಲ ಇಪ್ಪುಜಿ ಕೆಪಾಸಿಟಿ ಇಪ್ಪುಜಿ ಅಂಚದಿಪ್ಪನಾಗ ಹಳ್ಳಿದೊಂಜಿ ಎಲ್ಲ ಟ್ಯಾಲೆಂಟ್ ಅಲ್ಪನೆ ಉಂಟುಂಡು ಎತ್ತೋ ಜನ ಆಕ್ಟಿಂಗ್ ಕ್ಲಾಸ್ ಬತ್ತದ ಹಾಗೆ ಮಸ್ತ್ ಆಕ್ಟ್ ಮಲ್ಪಡೊಂದು ಆಸೆ ಇತ್ತನಲ್ಲ ಎತ್ತೋ ಜನ ಕಾಸೇಜ್ ಅಂದೆ ಅಡೇಗೆ ಎಡ್ಡೆಡ್ಡೆ ಕಲಾವಿದರು ಪೂರ ಡ್ರಾಪ್ ಔಟ್ ಅಂದಲೇರು ಎನ್ನದಾದ ಬಂಡ ಇನ್ನೊಂಜಿ 10-15 ವರ್ಷ ಆಂಡಲ್ಲ ಯಾನ್ ಇನಿಕ್ಕಲ ಒಂಜಿ 10ನೇ ಕ್ಲಾಸ್ ಎಂಕೊಂಜಿ ಇಂದು ಆತಂಡು ಪಂಡ ಆರ್ಮಿದಂದು ಬುಡ್ದೆ ಬೇಕು ನೆಕ್ಸ್ಟ್ ಏನ ಚೂಸ್ ಎಂಕ್ ಪೊಲಿಟಿಕ್ಸ್ ಐಕಂದಕ್ಕೆ ಬುರ್ಚಿ ಎಂಕೊಂಜಿ ಫಿಲ್ಮ್ ಎಡ್ಡೆ ಒಂಜಿ ಆಕ್ಟರ್ ಅವಡು ಪಂದೊಂಜಿ ಅನ್ನ ಆಸೆ ಇತ್ತಂಡು ಅಂಚದಿಪ್ಪನಾಗ ಅವೇನು ಬುಡ್ದು ಯಾನು ಫಿಲ್ಮ್ದ ಒಂಜಿ ಯಾನು ಚೂಸ್ ಮಂತೆ 5 ಬುಕ್ಕ ಒಂಜಿ 10-15 ವರ್ಷ ಆಂಡಲ್ಲ ಯಾನು ಒಂಜಿ ಛಲ ಬುಡ್ತುಜಿ ಯಾನು ಪ್ರಯತ್ನ ಮಲ್ತೊಂದಲ್ಲೇ ಐನಾತ್ ಆಡಿಷನ್ ಪೋಯೆ ಐನಾತ್ ಒಂದು ಮಂತೆ ನನ್ನೆಲ್ಲ ಆಡಿಷನ್ ಇತ್ತು ನಾನು ಪೋಪೆ ದಾಯಂದು ಬಂಡ ಐನಾತ್ ಐಟ್ ಕಲ್ಪರೆ ದಿಕ್ಕೊಂಡು ಕೋಡೊಂಜಿ ಎಂಕಲ್ನ ಒಂಜಿ ಟೀಮ್ ಉಂಡು ಎಲ್ಲ ಡಾಕ್ಟರ್ ಜಯಪ್ರಕಾಶ್ ಅಂದ್ ಆರು ಚೌಕಿ ರಂಗಿನ ಮನೆ ಬಂದ್ಪಿರಂಜಿ ಫಿಲ್ಮ್ ಮಲ್ದೇರು 6 ಬುಕ್ ಒಂಜಿ ದೇರಲ್ ಕಟ್ಟೆ ಸುರೇಶ್ ಬುಕ್ಕ ಯಾನೊಂಜಿ ಕಲಾವಿದೆ ಎಂಗ್ಲ ಮುಜ್ಜೆ ಅಂತ ಎಂಗ್ಲಿಗೆ ದಾದ ಬಂಡ ಆರು ಜನ್ವಿನ್ ಅದು ಪನ್ಪೇರು ಸ್ಟೋರಿ ಪೂರ ಎಕ್ಸ್ಪ್ಲೇನ್ ಮನ್ಪೇರು ಸೊ ಅರಿಗೆ ಪ್ರೊಡ್ಯೂಸರ್ ದಿಕ್ಕುಚಿ ಎಡ್ಡೆ ಟ್ಯಾಲೆಂಟ್ ಇತ್ತನಕ್ಲಿಗೆ ಪ್ರೊಡ್ಯೂಸರ್ ದಿಕ್ಕುಚಿ ಅಕ್ಲಿ ಬಂದ್ಪೇರು ಸರ್ ಎಲ್ಲ ಫಿಲ್ಮ್ ಲಾಸ್ ಲಾವ್ ಲಾಭ ಲಾವ್ ಇಂಚ ಪೂರ ಲಾಸಲ್ನ ತೂಲೇರು ಲಾಭಲ್ನ ತೂಲೆ ತೂದೀರು ಏನಿದೆ ಕಾಸು ಪಾಡ್ಲಿ ಅಂಚ ಕೆಲವರು ಅಂಚತ್ ಈರ್ನ ಅಂಚೆ ಇಟ್ಟಾಪುಂಡು ಅಂಚ ಹಾಪುಂಡು ಈರು ಮಿತ್ತು ಪೋಪರ್ ಈರು ಕೋಟಿಗಟ್ಲೆ ಲಾಭ ಬಂದ್ಪರ್ ಅಂಚೆ ಬಂದ್ಪೇರು ಅಪ್ಪಾಗ ಪ್ರೊಡ್ಯೂಸರ್ ಅಪ್ಪಾಗ ಕಾಸು ಪಾಡ್ವೇರು ಬುಕ್ಕ ಲಾಸ್ಟ್ಗೆ ಏರ್ಲೆ ಪೂಜಾರು ಪ್ರೊಡ್ಯೂಸರ್ನ ಮಂಡೆಗೆ 6 ಕೈದಿ ಓಡು ಅಂಚೆ ಇಪ್ಪುಂಡು ಸೊ ಆರ್ ಪಂಡೇರು ಶರಣ್ ಎಲ್ಲಿ ಒಂಜಿ ಆಲ್ಬಮ್ ಸಾಂಗ್ ಉಂಡು ಸೊ ಎಲ್ಲಿ ಒಂಜಿ ಸೀನ್ಸ್ ಉಂಡು ಸೊ ಇರಗೆ ಮನ್ಪೋಲಿ ಅಂಚೆ ಆಯ್ಕೆ ಪಂಡೆ ಸರಿ ಅನ್ ಮನ್ಪೆ ಸರ್ ಪಂಡೆ ಎಂಕಿ ಈತೆಲ್ಲಿ ಒಂಜಿ ಪೋಪ್ನ ರೋಲ್ ಮನ್ಪೆ ಮಸ್ತ್ ಜನ ಇಂಚ ಪಂಡ ಆಯ್ತು ಹೀರೋ ಆತೆ ನಾನು ಅಂದಕ್ಕೆ ಬರೇನ್ ಯಾ ಮನ್ಪೆ ಬಂಡೆ ಅತ್ತೀರು ಇಂಚ ಪೋನ್ಲಾರು ದುಂಬಾಂಡ ಈರು ಎಂಕ್ಲು ಒಟ್ಟಿಗಿತ್ತಾರೆ ಸರಿ ಇತ್ತೆಲೆ ನೀರಿನ ಒಟ್ಟಿಗಲ್ಲೆ ನಾನು ದುಂಬಗ್ಲೇನು ಒಟ್ಟಿಗೊಲ್ಲೆ ಈರು ಅಪ್ಪಾಗ ಎಂಗ್ ಒಂಜಿ ಟೈಮ್ ದಾಲ ಎಜ್ಜನ್ನಪ್ಪಾಗ ನುಪ್ಪು ಕೊಡ್ತಿನಾರಿ ಐಟ್ ವಿಜಯ್ ಕುಮಾರ್ ಕುಡಿಯಲ್ ಬೈಲ್ ಸರ್ಲ ಯಾನ್ ಅರೆಗೊಂಜಿ ಕೃತಜ್ಞತೆ ಪನೋಡೆ ಅರೆಗ್ ದಾದೇನ ಕೃತಜ್ಞತೆ ಪನೋಡು ಬಂಡ ದಾಲ ಎಜ್ಜಾಂಡ್ ಎಂಗ್ಲು ಊಬರ್ ಇಟ್ಸ್ ಮಲ್ತದ ಯಾನ್ಲ ಕೂಡ ಎನ್ನ ಫ್ರೆಂಡ್ ನುಲ್ಲೇರು ಸಾಗರ್ ಪಂದ್ ಆರ್ಲಿತ್ತ ಶೋಧ ತಗುಲಿಗ ಡ್ರಾಮಾಡೆ ಉಲ್ಲೇರು ಸೊ ಆರ್ಲೆ ಅಲ್ಲ ಎಂಗ್ಲು ಊಬರ್ ಇಟ್ಸ್ ಮಲ್ತದ ಎಂಗ್ಲು ರೂಮ್ ಡೆಲಿವರಿ ಬಾಯ್ಸ್ ಮಲ್ತದ ರೂಮ್ಗು ಪೂರ ಒಂದು ರೂಮ್ ಕುಲೊಂದಿತ್ತ ಯಾಲ್ನ ಆರ್ಲ ಸೊ ಅಪ್ಪಾಗ ಯಾನು ಉಷಾಮ್ಮಡ ಕಾಲ್ ಮಂತ್ ಪಂಡೆ ಉಷಾಮ್ಮ ಅಮ್ಮ ಅಂತ ಬಂದ್ಬಿನಿ ಅಮ್ಮ ಎಂಗ್ಲೆ ಭಾರಿ ಪ್ರಾಬ್ಲಮ್ ಆತಂಡು ಇತ್ತ ರೂಮ್ದ ಅಂದು ಕಟ್ಟಾರಲ್ಲ ಯಾವೊಂದಿಜ್ಜಿ ಬಂಜಿಗ್ಲ ದಾಲಿಜ್ಜಿ ಅಂಚೆ ಅಂತ ಬಂದು ಅನ್ನುಮಂತ ಅಪ್ಪಗಾರ ಪಂಡೇರು ಕೊಡಿಯಲ್ ಬೈಲ್ ಸರ್ನ ಶೋಧುತ ಗುಲಿಗೆ ಬಂದೊಂದು ಡ್ರಾಮಾ ಬರೋನುಂಡು ಐಟ್ ಪೋಲ ಆ ಸೆಲೆಕ್ಟ್ ಮಲ್ತೇಂದ ನಿಕ್ಲೆಗೆ ದಾದಂಡೊಂದಾವು ಯಾಲ್ನ ಒಂಜಿ ಪನ್ ಪ್ಯಾನ್ ಐಟ್ ಉಷಾಮ್ಮನೆಲ್ಲ ಮಸ್ತ್ ಪಾತ್ರ ಉಂಡು ಕೊಡಿಯಲ್ ಬೈಲ್ ಸರ್ನೆಲ್ಲ ಮಸ್ತ್ ಪಾತ್ರ ಉಂಡು ಅಂಚಾದು ಇರ್ನುದು ಶೋ ಮುಟ್ಟ ಎಂಗ್ಲ ಬಂಜಿ ದಿಂಜಾದಿನಾರು ಕೊಡಿಯಲ್ ಬೈಲ್ ಸರ್ ಬೇಪಂಡ ಆತ ಶೋಗು ಎಂಗ್ಲಿಗೆ ಕಾಸ್ಲ ದಿಕ್ಕೊಂಡಿತ್ತು ಎಂಗ್ಲಿಗೆ ಪುದರ್ಲಿ ಇತ್ತಂದು ಬಂಜಿದ ಬಡವಲ ಅನ್ನುಮಂತನು ಪಂಡ ಅರೆಗೊಂಜಿ ಯಾನು ಏಪಲ ಕೃತಜ್ಞತೆ ಯಾನು ಪನ್ಪೆ ಅಂಚಾದು 5 ಬುಕ್ಕ ಕೆರಿಯರ್ ಸ್ಟಾರ್ಟ್ ಆದ ಈ ಗಬ್ಬರ್ ಸಿಂಗ್ ದೆಂಚ ಅಂದ್ ಪಂಡ ಯಾನ್ ಇಂಚನೆ ಆಡಿಷನ್ ಪೋಂದಿತ್ತೆ ಲಾಸ್ಟ್ಗೆ ದಾಲ ತಿಕ್ಕೊಂದಿಜ್ಜಾಂಡ್ ಆಫರ್ಸ್ ಕೊರಗಜ್ಜ ನಡೆಪೋಯ ಆದಿ ತೊಕ್ಕೊಟ್ಟುಗು ಕುತ್ತಾರ್ಗ್ ಪೋದು ಯಾನ್ ಅಜ್ಜಡ ಬಂಡೆ ಅಜ್ಜ ಎನ್ನ ದಾಲೆಜ್ಜ ಅಜ್ಜ ಪೂರ ನಿನ್ನನೆ ಸೊ 10-14 ವರ್ಷ ಅಂಡ್ ಅಜ್ಜ ಇಂಚನೆ ಬಂಗ ಬರೊಂದೇ ಉಲ್ಲ ಅಜ್ಜ ಬಂಗ ಬರೊಂದೇ ಉಲ್ಲೆ ಯಾ ಬುಲ್ತೆ ಅಲ್ಪ ಎತ್ತ ಆಫರ್ಸ್ ಬರ್ಪುಂಡು ಪೂರ ಕೆಲವೊಂಜಿ ಫಿಲ್ಮ್ ಪೂರ ಸೆಲೆಕ್ಟ್ ಆಪುಂಡು ನೀನು ಒಳ್ಳೆ ಫೈಟ್ ಮಾಡ್ತೀಯ ಕಣೋ ಒಳ್ಳೆ ಫೈಟ್ ಮಾಡ್ತೀಯ ಹೌದು
ನೋಡ ಮಾಡು ಫೈಟ್ ಮಾಡು ಎಂಕಲ್ ಫೈಟ್ ಪೂರ ಮನ್ಪ ಲಾಸ್ಟ್ಗೆ ಅನ್ನಾಗ ಎಡಿಟರ್ ಬಂದ್ಪೇರು ಇವನ್ ತಲೆ ತೆಗೆದ್ಬಿಟ್ಟು ಹೀರೋ ಸರ್ದು ತಲೆ ಹಾಕು ಇವನ್ ತಲೆ ಬೇಡ ಪಂಡ ಬಾಡಿ ಪೂರ ನಮನ ಬೋಡು ಮಂಡೆ ಬುರ್ಚಿ ಮಂಡೆ ಕುಡೋರೆನ ಬೋಡು ಅಂಚಿತ್ನ ಪೂರ ಮಸ್ತ್ ಆಂಡ್ ಸೊ ಅಪ್ಪಾಗ ಉಡಲ್ಡ್ ಮಸ್ತ್ ಬೇಜಾರಾಪುಂಡು ಸೊ ನಮ್ಮ ಈತ ಪೂರ ಬಂಗ ಬರೋದಿಲ್ಲ ಈತ ಪೂರ ಬಂಗ ಬತ್ತದು ಇಲ್ಲಡಿ ಈತ ಸಾಲ ಉಂಡು ಸಾಲ ಕಟ್ಟೋಡು ಬ್ಯಾಂಕ್ದ ಇಂಚಿರ್ದು ಕೃಷಿಲ್ನ ತೂವಡು ಕೃಷಿಲ್ನ ಬುಳೆಪೋಡು ಅಂಚದು ಪೂರ ಇಪ್ಪುನಾಗ ಈತ ಪೂರ ಬಂಗ ಇಪ್ಪುನಾಗಲ್ಲ ಕೂಡ ಫಿಲ್ಮ್ ಇಂಡಸ್ಟ್ರಿ ಬಂದಾಗ ಕೂಡ ಕೈರ್ದು ಪೋಪಿನಿ ನಮ್ಮ ಅಲ್ಪ ಮೀನ್ ಬತ್ತದ ಸ್ಟೇಟ್ ಬ್ಯಾಂಕ್ ಮಾರ್ನ್ಯವಲ ಕಾಸು ಇಂಚ ಆಡಿಷನ್ ಅಂಚೆ ಪೋದು ಪೋಪಿನಿ ಎತ್ತೋ ಸಮಯ ಬಂಜಿಗೆ ದಾಲ್ ಇಜ್ಜಂದೆ ಕುಲ್ದಿನಲ್ಲ ದಿನ ಉಂಡು ಅವೆನ್ನ ಫ್ರೆಂಡ್ ಕೆಂಡೆಲ್ಲ ಗೊತ್ತಾಪುಂಡು ರೂಮ್ ಎತ್ತೋ ದಿನ ಬಂಜಿಗೆ ಇಜ್ಜನೆಲ್ಲ ಬಂಜಿಗೆ ಅಂಕುಲ್ ತಿಂಡ ರೂಮದ ಬಡೆ ಕೊರ್ರೆ ಅಂದಿಚ್ಚಿ ಅಂಚೆ ಪೂರ ಮಸ್ತ್ ಇಪ್ಪುಂಡು ಇತ್ತೆ ನಮ್ಮಡಿತ್ತ ಮುಲ್ಪ ಜಾಗ ಇತ್ತಂಡಲ್ಲ ಐತ ಮಿತ್ತು ಲೋನ್ ಇಪ್ಪುನಾಗ ನಮಕ್ ಒಂಜಿ ರೂಪಾಯಿ ಇಲ್ಲ ಮಸ್ತ್ ಕೌಂಟ್ ಅಪ್ಪು ಇತ್ತ ಕೆಲವರು ದೋಸ್ತಿ ಬಂದ್ಪೇರು ನೀಕ್ ಆತ ಜಾಗ ಉಂಡು ಮಾರೆ ಅವನ್ ಅಂಚೆ ಬಂದ್ಪರಪ್ಪ ಇಂಚೆ ಬಂದ್ಪರಪ್ಪ ಜಾನ್ ವಿಷಯ ಇಂಚಿನ ಬಂಡ ಎನ್ನ ಪಪ್ಪ ಬಂಗ ಬತ್ತದ ಒಂಜಿ ಮಂದಿನ ಜಾಗ ಅವನ ಮಾರೇಂಕ್ ಇಷ್ಟ ಹೆಚ್ಚಿ ಐತ ಮಿತ್ತು 5 ಡಬ್ಬಲ್ ಲೋನ್ ಇಪ್ಪುಂಡು ಲೋನ್ ಇಪ್ಪುನಾಗ ಆ ಲೋನೆಲ್ಲ ನಮ ಕಟ್ಟೋಡು ಪಕ್ಕ ಕೃಷಿಲ್ನ ತೂವೋಡು ಅಂಚದಿಪ್ಪನಾಗ ನಮಕ ಮಸ್ತ್ ಒಂಜಿ ಮಂಡೆಗೆ ಮಲ್ಲ ಪೊರೆತ ಲೆಕ್ಕನೆ ಬೂರುಂಡು ಅಂಚದಿಪ್ಪನಾಗ ಅಜ್ಜನ ಅಲ್ಪ ಪೋದು ಪಂಡೆ ಅಜ್ಜ ಈ ಸಾದಿ ತೋಜಾವಡು ನನ್ನ ಮಿತ್ತಿಗೆ ಎಂಕ್ ಫಿಲ್ಮ್ ಮನ್ಪರ ಇಜ್ಜಿಂದು ಪಂಡ ಯಾನ್ ಇಡೆಗೆ ಅನ್ ಬಿಡ್ಪೆ ಇಡೆಗೆ ಎಂಕ್ ಫಿಲ್ಮ್ ಬರ್ಚಿ ಇಡೆಗೆ ಅನ್ ಫಿಲ್ಮ್ ನುಂತಾವೆ ದೇ ಪಂಡ ಈತ ಪೂರ ಆಡಿಷನ್ ಪೋಪೆ ಈತ ಪೂರ ಅನ್ನು ಮನ್ಪೆ ಮಾತೆಲ್ಲ ಪೂರ ಎಡ್ಡೆ ಉಂಡು ಬಂದ್ಪೇರು ಎಂಕ್ ನೆಟ್ಟು ದಾಲ ಸಕ್ಸಸ್ ತಿಕ್ಕಿಜಿ ಪಂಡ ಯಾನ್ 10-14 ವರ್ಷದ ಇಂಚಿ ಇದು ಬಂಗ ಬತ್ತದಿಲ್ಲ ದಾಲ ಒಂದಿಜ್ಜಿ ದೇ ಪಂಡ ಯಾನ್ ಐಟ್ ಪೊರ್ಂಬುದು ಎಂಕ್ ಬೇಸತ್ತು ಬೋದಿತ್ತಂದು ದೇ ಪಂಡ ಎನ್ನ ಮಂಡ್ಯ ಪಂಡ ಎಂಚಿನ ಎತ್ತಂಡು ಪಂಡ ಯಾನ್ ಏಪ ಮುಟ್ಟ ಎಂಕ್ ಸಕ್ಸಸ್ ತಿಕ್ಕೊಂಡು ಅಡ್ಡೆ ಮುಟ್ಟಲೆ ಅನ್ ಬಂಗ ಬರ್ಪೇನ್ ಇತ್ತೆಲ್ಲ ಅವೇ ಚಲ ಇಪ್ಪುನು ಏತೆ ಬಂಗ ಬರಡು ಏತೆ ಎಂಕ್ ಪೆಟ್ಟು ಬೋರಡು ಏತೆ ಮಿತ್ತು ಪೆಟ್ಟು ಬೋರ್ಡಲ್ಲ ನನ್ನ 14 ವರ್ಷ ಅಣ್ಣ ನನ್ನ 14 ವರ್ಷ ಬಂಗ ಬರ್ಪೆ ಮತ್ತೆ ನನ್ನ ಓಡೆ ಮುಟ್ಟೆ ಎಂಕ್ ಲಾಸ್ಟ್ ಒಂಜಿ ಎನ್ನ ಉಸಿರುಂಡು ಅಡ್ಡೆ ಮುಟ್ಟೆಲ್ಲ ಬಂಗ ಬರ್ಪೆ ಸೊ ಅವು ಚಲ ಎನ್ನ ಮಿತ್ತಿತ್ತೀನಿ ಸೊ ಅವೇ ಚಲತ್ ಪೋಂದಿತ್ತೆ ಬುಕ್ಕ ಲಾಸ್ಟಿಗೆ ಹೆಂಗೆ ಒಂದಿನ ಮಸ್ತ್ ಬೇಜಾರಂಡು ಪಂಡ ನೀನು ಸೆಲೆಕ್ಟ್ ಅಪ್ಪ ನೀ ಬಾ ನಾಳೆ ಬಾ ಬಂದಾಗ ಯಾನ್ ಶೂಟಿಂಗ್ ರೆಡಿ ಪೋನಾಗ ಅಲ್ಪ ಕುಡೋರಿ ಪೋದು ಕುಲ್ದೆ ಸರ್ ಏನು ಸರ್ ಇದು ಅದು ಪ್ರೊಡ್ಯೂಸರ್ ಕಡೆಯಿಂದ ಅವನು ಸೆಲೆಕ್ಟ್ ಆಗಿದ್ದಾನೆ ನಾವೆಲ್ಲ ಇದರಲ್ಲಿ ನೀನು ಸೆಲೆಕ್ಟ್ ಆಗಿದೆಯಾ ಬಟ್ ಪ್ರೊಡ್ಯೂಸರ್ ಕಡೆಯಿಂದ ಅವನನ್ನು ಸೆಲೆಕ್ಟ್ ಮಾಡಿದ್ದಾರೆ ಸೊ ಅವ್ನು ಮಾಡ್ತಾನೆ ನಿನ್ನ ಕ್ಯಾರೆಕ್ಟ್ರು ಸರ್ ನನಗೆ ರೋಲ್ ಅದು ನೆಕ್ಸ್ಟ್ ಟೈಮ್ ಇದ್ರೆ ಹೇಳ್ತೀವಿ ನೆಕ್ಸ್ಟ್ ಟೈಮ್ ಇದರಲ್ಲಿ ತುಂಬ ರೋಲ್ ಇದೆ ಹೇಳ್ತೀವಿ ನೆಕ್ಸ್ಟ್ ಟೈಮ್ ಅವ್ರ ರೋಲು ತುಂಬ ಇದೆ ಬಟ್ ನಮಕ್ ಅವು ತುಂಬ ಇಜ್ಜಿ ಬೈದಿನಿ ಹೆಚ್ಚು ಎತ್ತೋ ಫಿಲ್ಮ್ ಆಂಡ್ ಐದು ಬಕ್ಕ ಲಾಸ್ಟಿಗೆ ಮಸ್ತ್ ಬೇಜಾರಾಂಡ್ ಅಜ್ಜನ ಅಲ್ಪ ಹೋದ್ ಬುಲ್ತದ್ದು ಪಂಡೆ ಇಂಚೆ ಅಜ್ಜ ಎನ್ನ ಕೆರಿಯರ್ ಫಿಲ್ಮ್ ಇಂಡಸ್ಟ್ರಿದ ಒಂಜಿ ಎನ್ನ ಕೆರಿಯರ್ನ ಇಡೆಗೆ ಎಂಡ್ ಮಂತ್ ಪೋಡು ಬಂದಾಂಡ ಓಕೆ ಇಡೆಗೆ ಎಂಡ್ ಮಂತ್ ಪೋಯ ಅತ್ತು ನನ್ನ ದುಂಬುಗೆ ಎಂಕ್ ಈ ಫಿಲ್ಮ್ ಇಂಡಸ್ಟ್ರಿ ಯಾನ್ ಮೂವ್ ಆವಡು ಪಂಡ ಎಂಕ್ ಓಲಾಂಡ್ ಒಂಜಿ ಸೂಚನೆ ತೋಜಾವಡು ಪಂಡ ಒಬ್ಬಣ್ಣ ಒಂಜಿ ಆಫರ್ಸ್ ಬರ್ಪೆ ಈತ್ ಆಡಿಷನ್ ಕೊರ್ತೆ ಒಂಜಿ 500,000 ಆಡಿಷನ್ ಕೊರ್ತೆ ಇಂದೆಟ್ಟು ದದಾನ್ಲ ಒಂಜಿ ಎಂಕ್ ಸಾದಿ ತೋಜಲ್ಲ ಒಬ್ಬಂಡ್ಲ ಮೂವಿಗೆ ಆಫರ್ ಬರ್ಪಿನ ಒಬ್ಬಂಡ್ಲ ಒಂದು ಬರ್ಪಿನ ಅತ್ತು ಬೇತೊಂಡ ಒಬ್ಬಂಡ್ಲ ಸಾದಿತೋಲ್ಲ ಇಜ್ಜಿಂಡ ಎನ್ನ ಜೀವನೇ ಇರ್ನ ಕೈತದ್ದೀತೆ ಇರು ಆ ಸಾದಿನ ಎಂಕ್ ನಡಪವರ ಆ ಸಾದಿದ ನಡಪ ಅಂಚ ಬಂದ್ಯಾನ ಅಜ್ಜನ ಅಲ್ಪ ಜೋರು ಬುಲ್ತದು ಪೂರ ಅದು ಅಲ್ತಿರ್ದು ಯಾನ್ ಗಾಡಿ ಬೈಕ್ ಬರೋನಿಲ್ಲ ಬೈಕ್ ಬಂದಾಗ ಒಂಜಿ ಫಿಲ್ಮ್ ದಾರ್ನ ಕಾಲ್ ಬರ್ತದೆ ಕಾಲ್ ಬಂಡ ದುಂಬು ಯಾನೊಂಜಿ ವಿಕ್ರಾಂತ್ ಪಂಪಿನ ಒಂಜಿ ಮೂವಿ ಮಲ್ತಿತ್ತೆ ಐಟ್ ಯಾನ ಒಂಜಿ ಸೆಕೆಂಡ್ ಹೀರೋದನೆ ಆದಿತ್ತೆ ಸೆಕೆಂಡ್ ಲೀಡ್ ಪಂಡ ಫಸ್ಟ್ ಹೀರೋ ಬೇತೆ ಇತ್ತೆ ಓಕೆ ಸೊ ಅಲ್ಪ ಏರ ತುಯ್ನಾರು ಏನನ್ನು ಗುರುತಿಸ್ಯಾರು ಪಂಡ ಆರು ಒಂಜಿ ಆಕ್ಟ್ ಮಂತ್ ಪಂದಿತ್ತೇರು ಎಂಕ್ ಬತ್ ಸೆಕೆಂಡ್ ಗೊತ್ತು ಬಂದಿರು ಇರೊಂಜಿ ಎಡ್ಡೆ ಆಕ್ಟ್ ಮಂತ್ ಪೋರ್ ಮಾರ ಇರಗೆ ಫ್ಯೂಚರ್ ಉಂಡು ದುಂಬುಗು ಒಂದು ಪಂಡಿರು ಇರ್ನ ಪರ್ಫಾರ್ಮೆನ್ಸ್ ತೂತು ಇರಗೆ ಫ್ಯೂಚರ್ ಉಂಡು ಪಂಡಿರು ಹೈಕ್ ಹಾ ಸರ್ ಐಕೆ ಕಾತೊಂದಿಲ್ಲ ಸರ್ ಪಂಡೆ ಆತೆ ಬನ್ನಿ ಐದಕ್ಕ ಕಾಲ್ ಬತ್ತದು ಇಂಚೆಂಚ ಒಂಜಿ ಮೂವಿ ಆಡಿಷನ್ ಉಂಡು ಪ್ರೊಡ್ಯೂಸರ್ ಇರೇನು ತೂ ಓಡಿಪೋಂದಿಲ್ಲ ಇದು ಜಸ್ಟ್ ಅವರ ಬಲೆ ಎಂದು ಫಸ್ಟ್ಗೆ ಐಕ್ ಪ್ರೊಫೈಲ್ ಪೋತಿನ ಆ ಫಿಲ್ಮ್ಗೂ ಇಂದೆ ಗಬ್ಬರ್ ಸಿಂಗ್ ಎನ್ನನೇ ಪ್ರೊಫೈಲ್ ಪೋದಿತ್ತನಿಗೆ ಫಸ್ಟ್ಗೆ ಬಟ್ ಎನ್ನ ಬ್ಯಾಕ್ ಬೋನ್ ಪಂದ್ಪೇರತೆ ಇಂದೆತ್ತ ಬೋನ್ ಅವಿಜ್ಜಿ ಅಂಚದವು ಇಂಚ ನಮ್ಮ ಎಂಚ ನೇನು ಟ್ರೋಲ್ ಮನ್ಪೋನ ಇನ್ಸ್ಟಾಗ್ರಾಮ್ದ ಲೆಕ್ಕ ಅವು ಫಸ್ಟ್ ಇದು ಟ್ರೋಲ್ ಅದು ಪೋಂಡು ಪೋದು ಪಿರ ದಾದನ ಅದು ಏನಲ್ಲ ಎತ್ತೇರಿ ಅನ್ ಪೋದನಾಗ
ಅವ್ರು ಪಂಡೇರು ಸ್ಟಾರ್ಟಿಂಗ್ ಏನೊಂದು ಫೋಟೋ ಕಡ್ಬಿದ್ದಿತ್ತೆ ಪಂದು ಎನ್ನೋರಿ ಗುರ್ತದಾರು ಬೇರೆ ಪುಷ್ಪರಾಜ್ ಪಂದವ್ರು ಇಲ್ಲೇರು ಅವ್ರು ಪಂಡೇರು ಸ್ಟಾರ್ಟಿಂಗ್ ಏನೊಂದು ಫೋಟೋ ಕಡ್ಬಿದ್ದಿತ್ತು ಅವು ಬೇರೆ ಸರ್ ಅಂದ ಇಂಕ ಗೊತ್ತೇ ಆತಜಿ ಬೇ ಬಂದು ಬೆಡ್ಡಲ್ಲಿ ಮೇನ್ ಮಂದ್ ಪೋಲಿ ಬಂಡೇರು ಪ್ರೊಡ್ಯೂಸರ್ ವಿಷಯದಾದನ್ನು ಬಂದ ಸ್ಟಾರ್ಟಿಂಗ್ ಅವೇ ಟ್ರೋಲ್ದಾನೆ ಕಣೆ ಪೋತು ದಾಲೇಜ್ 5 ಬೊಕ್ಕ ಎನ್ನ ಮುಂಡೋಡು ಅಜ್ಜನ ಕರಿಗಂದ ಅಂಚನೆ ಎತ್ತಂಡೆ ಸೊಲೆತ್ತೇರು ಎಲ್ಲೇರ್ದೆ ಶೂಟಿಂಗ್ ಸ್ಟಾರ್ಟ್ ಪಂಡೇರು ಎಲ್ಲೇರ್ದೆ ದುಮ್ಮಿನಾನಿ ನಾನು ಅಜ್ಜನಡೆ ಪೋದೆ ಆರು ಸುರತ್ ಕಲ್ಡು ಒಲ್ಲ ರೂಮ್ ಇಡ್ತೇರು ಅಡಿಗೆಲೆತ್ತೇರು ಅಲ್ತಿರ್ದು ಸೀದಾ ಅಜ್ಜನ ಅಲ್ತೆ ಅನ್ ಸೀದಾ ಪೋತಿನಿ ಅವಂಜಿ ರೂಮಿಗೂ ಅಲ್ಪ ಲೆತ್ತೇರು ಅಲ್ಪ ಸ್ಟುಡಿಯೋ ಎತ್ತೇನೆ ಅಲ್ಪ ಲೆತ್ತೇರು ಅಲ್ಪ ಲೆತ್ತದ ಬಂಡೇರು ಎಲ್ಲೇದು ಬುಕ್ಕನೆ ಶೂಟಿಂಗ್ ಸ್ಟಾರ್ಟ್ ಮನ್ನದೇನಿದ್ದು ಬುಕ್ಕನೆ ಗಬ್ಬರ್ ಸಿಂಗ್ ಪನ್ಪಿನ ಸಿನಿಮಾ ಸ್ಟಾರ್ಟ್ ಆಂಡೆ ಸೊ ಒಂತೆ ಕರಾಟೆದ ಒಂತೆ ಅಂದಿತ್ತಿನ ಹತ್ರ ಫೈಟ್ಸ್ ಪೂರ ಮಸ್ತ್ ಎಂಕೆ ಈಸಿ ಆಂಡ್ ಗಬ್ಬರ್ ಸಿಂಗ್ ಬಂಡೆ ಎಂಚಿನ ನಿಜವಾದ ಟೈಟಲ್ ಅರ್ಥ ಎಂಜ ಫೈಟ್ ದ ಸಿನಿಮಾನೆ ಕಮರ್ಷಿಯಲ್ ಅಥವಾ ಕಾಮಿಡಿ ಲವ್ ಟ್ರ್ಯಾಕ್ ಉಂಡ ಎಂಚ ಗಬ್ಬರ್ ಸಿಂಗ್ ಇಂದ ಪಂಡೇರಿಗೆ ಲವ್ ಟ್ರ್ಯಾಕ್ ಉಂಡು ಕಾಮಿಡಿ ಉಂಡೆ ಪಂಡ ಕಾಮಿಡಿ ದಿಗ್ಗಜ ಮಾತೆ ಒಲ್ಲೇರು ಪೂರ ಪೆಜ್ಜಿದು ದೆಪ್ಪಲೆ ಗತ್ತ ಮಾತ ಒಲ್ಲೇರು ಅಂಚದೀಪನಾಗ ಮಾತೆಲ್ಲ ಇತ್ತದನಗ ಐಟ್ ನಮಕ್ ಎಂಜ ಬಂದ್ಬೇರು ತಮ್ಮನದ ಉನಸ್ ಬಂದ್ಬೇರ ಅಂಚ ಬಂಜಾರ ಉನಸ್ ಸೊ ಅರೇನ್ ಬೋಳರ್ ಉಲ್ಲೇರು ಭೋಜರ ಜೋಮಂಜೂರು ಉಲ್ಲೇರು ನವೀನ್ ಪಡಿ ಉಲ್ಲೇರು ಪ್ರಸನ್ನ ಬೈಲೂರು ಉಲ್ಲೇರು ಉಮೇಶ್ ಮಿಜಾರ್ ಉಲ್ಲೇರು ಅಂಚನೆ ಮಸ್ತ್ ಕಲಾವಿದರು ಉಲ್ಲೇರು ಅಕ್ಕಲು ಪೂರ ಉಲ್ಲೇರು ಅವತ್ತಂದೆ ಒಂಜಿ ಎಡ್ಡೆ ಫೈಟ್ ಉಂಡು ಬೇರೆ ಕೌರವ ವೆಂಕಟೇಶ್ ಪಂಪಿನಾರು ಫೈಟ್ ಮಾಸ್ಟರ್ ಉಗ್ರಮ್ಗಳ ಸೊ ಆರು ಪಂಡೇರು ನಿನ್ಗೆ ಫೈಟ್ ಮಾಡ್ಬೋದಪ್ಪ ಮಾಡ್ಬೋದು ಒಂದು ಕಿಕ್ ಹೊಡಿಯಪ್ಪ ಜಂಪ್ ಮಾಡಿ ಕಿಕ್ ಹೊಡ್ದೆ ಲಾಗಿದ ದೊಂಕೆ ಅದನ್ನಾಗ ಸೂಪರ್ ಅಪ್ಪ ತಗೋ 100 ರೂಪಾಯಿ ಬಂದು 100 ರೂಪಾಯಿ ಕೊರಿ ಪಂಡರೆ ಖುಷಿ ಅಂಡ್ ಹೇಗೆ ನಾನು ಯಾ ಪಂಡೆ ಸರ್ ಕರಾಟೆ ಸ್ವಲ್ಪ ಮಾಡಿದ್ದೆ ಸರ್ ಹಾಗಾಗಿ ಸ್ವಲ್ಪ ಗೊತ್ತಿದೆ 5 ಬೊಕ್ಕ ಅವು ಪೂರ ಎಂಕ್ ಪ್ಲಸ್ ಒಂದು ಪೋಂಡು ಒಂಜಿಲೆ ಕೊಡು ಅಜ್ಜನೆಲ್ಲ ಕಟ್ಟಿಲ್ದ ಅಪ್ಪನೆಲ್ಲ ಆಶೀರ್ವಾದ ಅಂದೆ ಪೋನಲ್ಲಿ ಪೂರ ಪ್ಲಸ್ ಒಂದು ಪೋಂಡು ಒಂಜಿ 25 ದಿನಟ್ಟು ಮೂವಿ ಫಿನಿಶ್ ಆಂಡ್ ಪಂಡ ಐಕ್ ತುಂಬು ಶೂಟ್ ಆದಿತ್ತಂಡು ಆಲ್ಮೋಸ್ಟ್ ಅಕ್ಕಲ ಶೂಟ್ ಆದಿತ್ತಂಡು 5 ಬೊಕ್ಕ ಲಾಸ್ಟ್ಗೆ ಎಂಚನ್ ಅಂದದು ಎನ್ನನ್ನು ಲೆತ್ತೀನಿ ಸೊ 5 ಬೊಕ್ಕ ಫುಲ್ ಫಿಲ್ಮ್ ಒಂದು ಎಡ್ಡೆಡ್ ಬೈದಂಡು ಫೈಟಲ್ ಉಂಡು ಕಾಮಿಡಿ ಉಂಡು ಬೊಕ್ಕ ಲವ್ ಸ್ಟೋರಿಲು ಉಂಡು ಸ್ಟೋರಿಲು ಉಂಡು ಸೊ ಅಂಚದು ಮಾತೊಂಜಿ ಫ್ಯಾಮಿಲಿ ಪೂರ ಬತ್ತದ ಒಂಜಿ ಕುಲ್ಲದ ತೂಪದಂಚಿನ ಎಡ್ಡೆ ಮೂವಿ ಬೊಕ್ಕ ಇತ್ತ ಪಂಡೆ ಅತ್ತೆ ಇತ್ತೆ ಯಾನು ಚಿಗುರೊಂದು ಬರ್ಪಿನ ಎಲ್ಲಿ ಒಂಜಿ ಮೊಳಕೆದ ಸಿರಿಯಾನು ಸೊ ಜನಕ್ಕಲ್ನ ಎದುರುಡೆ ಬಂಡು ದೇ ಬಂಡ ಅವು ಕ್ಯಾಮರಾ ಅವು ತೂವೊಂದು ಪುನಃ ಜನಕ್ಕಲ್ ದಾದ ಬಂಡಲಾಕನ ಮನಸ್ಸಿಗೆ ಯಾನ್ ಮುಲ್ಪದಾದುಂಡು ಅವೇನೆ ಪನ್ಪಿನಿ ಯಾನ್ ಮೂಲೊಂಜಿ ಯಾನ್ ಪನ್ಪುಜಿ ಇಂದಕ್ಕೆ ದುಂಬುಲ ಪನ್ಪುಜಿ ನನ್ನಲ ಪನ್ಪುಜಿ ಅಂದ್ರೆ ಎಂಚಿನ ಉಂಡು ಅವೇನೆ ಪನ್ಪಿನಿ ಸೊ ಗೊತ್ತುಂಡು 14 ವರ್ಷದಿಂಚ ಸ್ಟ್ರಗಲ್ ಮಲ್ತೊನುಲ್ಲೆ ಯಾನ್ ಬುಳೆಂದು ಬರ್ಪಿನ ಚಿಗುರು ಎಲ್ಲ ಅವೇನಿಂಚ ಕಿನ್ಕುನಲ ಜನಕ್ಲ ಕೈಟುಂಡು ಆಯ್ಕೆ ನೀರು ಪಾಡ್ದು ಗೊಬ್ಬರ ಪಾಡ್ದು ಪೋಷಿಸದು ಇಂಚ ಮಲ್ಲ ಮರ ಮನ್ಪನಲ್ಲ ಅಕಲನೆ ಕೈಟಿಪ್ಪುನು ಸೊ ಅಂಚದಿಪ್ಪನಾಗ ಮಾತ ಅಕಲ ಕೈಟೆ ಎನ್ನ ಪ್ರಯತ್ನ ಒಂಜಿ ಬುಡ್ಪುಜಿ ದಯಪಂಡ ಅಜ್ಜ ಸಾಧಿತೋ ಜದೇರು ಪೋಲಾನಿಕ್ ಒಂದೇ ಉಂಡು ಸಾಧಿ ಎಂದು ಸೊ ಏತ್ ಬಂಗಾವಡೆ ತುಂದಾಡು ನನ್ನ 10 ವರ್ಷ ಆವಡು ನನ್ನ 20 ವರ್ಷ ಆವಡು ಬಂಗ ಬರ್ಪೆ ಕಷ್ಟ ಪಡ್ಪೇನೆ ದಯಪಂಡ ಒಂಜಿ ಕಲಾವಿದಾಗ ಎಂಕ್ ಮಸ್ತ್ ಜನ ಎಂಕ್ ಪಂದಿತ್ತೇರಿ ತುಲಾ ಈ ನಡತೊಂದು ಬರ್ಪಂಡ ಸೊ ನಿನ್ನ ನಡತೊಂದು ಬರ್ಪಿನಿ ಸಾಧಿನಿ ಮರಪೊಚ್ಚಿಂದು ಆಯ್ತು ನಿಜವಾಯಿನ ಅರ್ಥದಾದಂದು ಬಂಡ ಈತ ಪೂರ ಯಾನು ಬಂಗ ಕಷ್ಟ ಅವೇನು ಪೂರ ಯಾನು ಎದುರಿಸದು ಬಂಗ ಬತ್ತದು ಈತ ಪೂರ ಸಾಲ ಈತ ಪೂರ ಟೆನ್ಷನ್ ಇಂದೇತ ನಡುಟು ಅವತ್ತನೇ ಒಂಜಿ ಹಳ್ಳಿದ ಏರಿಯಾ ಇರೇ ಗೊತ್ತುಂಡು ಇತ್ತೆ ಇಡೆ ಬನ್ನಗನೇ ಮಸ್ತ್ ಕಾಲ್ ಮಲ್ತದ್ದು ಒಯ್ಟೆ ಬರೋಡು ಕೇಂದ್ ಬರ್ತಾರೆ ಕರೆಕ್ಟ್ ಈರೆ ಪಂಡ ಈರು ಮುಲ್ತುರ್ದು ಈರು ಅಲ್ಪ ಬತ್ತದ ಒಂಜಿ ಆಕ್ಟ್ ಮಲ್ತದ ಹೀರೋ ಪಂಡ ಒಂಜಿ ಈರೇನು ಮೆಚ್ಚೋಡ ಏನ ವಿಷಯ ನೀರು ಪಂಡ ಒಂದು ದಾಯಗ್ ನಮ್ಮ ಆಡಿಯನ್ಸ್ ಎಲ್ಲ ಪನ್ಪಿನ ದಾಯಗಂದು ಬನ್ನ ನಮ್ಮ ಕುಡ್ಲ ಸಿಟಿಟೇ ಇತ್ತದ್ದು ಒಂಜಿ 5 ಕಿಲೋಮೀಟರ್ದ ಉಲೈದ ಸರೌಂಡ್ ಇತ್ತದ್ದು ಏತೋ ಒಂಜಿ ಬೇಲೆಗೆ ನಮಕ್ ಅರ್ಜೆಂಟ್ಗೆ ಬರಿಯರ ಆಪುಜಿ ಈ ಹುಡುಗಿ ಪ್ರತಿ ಒಂಜಿ ಬೇಲೆಗ್ಲ ಅಜ್ಜಿಪ್ಪರ್ದು ಎಲ್ಪ ಕಿಲೋಮೀಟರ್ ಆಲ್ಮೋಸ್ಟ್ 65 ಕಿಲೋಮೀಟರ್ ಮ್ಯಾಂಗ್ಳೂರ್ದು ಆತ ದೂರ ಉಂಡು ಪ್ರತಿ 80 ಕಿಲೋಮೀಟರ್ಸ್ ಪತ್ತೊಲಿ ಅಂದಾಜಿ ಆತ ದೂರದ್ದು ಕುಡ್ಲಾಗ ಬತ್ತದು ಸಿನಿಮಾ ಆಡಿಷನ್ ಮಂತದ್ದು ಸಿನಿಮಾದ ಕನಸು ಕಟ್ಟದು ಸಿನಿಮಾ ಡಿತ್ತ ಪರ್ಫಾರ್ಮೆನ್ಸ್ ಎಲ್ಲ ಮಂತದ್ದು ನಿಖಿಲ್ನ ಪಾದಾಗ ಆ ಹುಡುಗನ ಒಂಜಿ ಪಾಡೊಂದುಲ್ಲಿರಂದು ಪನೊಲಿ ಸಿನಿಮಾ ರಂಗಡ ನಿಖಿಲ್ ಬೆಳೆ ಪವನಂಚಿನ
ಅತ್ತಂದ ಹುಡುಗನ ಆ ರೀತಿಗೆ ನಿಕುಲ್ ಮಿತ್ತ ರೇಂಜ್ಗೆ ತಂಗೋನ ಪರೋ ಪೂರ ನಿಖಲ್ನಾಗ ಇಟ್ಟುಂಡು ಅಂಚನೆ ಶರಣ್ ಇತ್ತ ಇರ್ನ ಕೋಸ್ಟಾರ್ಸ್ನ ಬಗ್ಗೆ ಪನ್ಲೈತ ವೆನ್ಸಿಟಾ ಡಯಾಸ್ ಇರೆಗೆ ಹೀರೋಯಿನ್ ಆದುಲ್ಲೇರು ಅಂಚನೆ ನಮ್ಮ ತುಳುನಾಡದ ದಿಗ್ಗಜ ಕಲಾವಿದರು ಇತ ಮೊಕಲ್ನ ಪೂರ ಒಟ್ಟಿಗೆ ಆಕ್ಟಿಂಗ್ ಮಂತಿನ ಅನುಭವ ಎಂಚೇತನ ವೆನ್ಸಿಟಾ ತುಳುಕು ಫಸ್ಟ್ ಅಂತ ಕೊಂಕಣಿ ಪೂರ ಮಂತದೇರು ಅವು ಪನ್ಲ ಎಂಚೇತನ ವೆನ್ಸಿಟ ಎಂಚ ಪಂಡ ಆರೊಂಜಿ ಎಡ್ಜಸ್ಟರ್ ಎಂಚ ಪಂಡ ಸೊ ನಮ್ಮನ ಏಜ್ ಒಂತೆ ಸೇಮ್ ಒಂಜಿ 5 ವರ್ಷ 10 ವರ್ಷ ಅಂಚ ಗ್ಯಾಪ್ ಸೊ ಎಂಗ್ಲು ಒಂಜಿ ಸೇಮ್ ಏಜ್ ಸೊ ನಮಕ್ ಅಂಡರ್ಸ್ಟ್ಯಾಂಡಿಂಗ್ ಆಪುಂಡು ಎಂಚ ಪಂಡ ಒಂತೆ ಪಾತೆರ್ದು ಫಸ್ಟ್ಗೆ ಎಂಗ ನಾಚಿಗೆ ಒಂದಿರ್ತೇನೆ ಪಂಡ ಯಾನ್ ಪೊಂಡಡ ಪಾತೆರ್ದು ಮಸ್ತ್ ಕಮ್ಮಿ ಬಟ್ ಬುಕ್ಕ ಎಂಕ್ ಪಾತೆರ ನನಗೆ ಅಡ್ಜಸ್ಟ್ಯಾಂಡ್ ಬುಕ್ಕ ಎಂಚ ಫಿಲ್ಮ್ ಒಂದು ಪಂದೆ ಬುಕ್ಕ ನಮ್ಮನ ಮೈಂಡ್ ನಮ್ಮ ಒಯ್ಕಲ ರೆಡಿ ಇಪ್ಪೋಡು ಕೆಸರ್ಡ್ ಬುರ್ಲ ಕೆರೆಟ್ ಬುರೋಡು ಅವು ಗಲೀಜ್ ಇಚ್ಚಿ ವಾಸನೆ ಅವು ಇಜ್ಜಿ ನಮ್ಮ ಬೂರೋಡೆ ಯಾನ್ ಬೂರ್ವೇನೆ ನಿಜ ಸೊ ಅಂಚದಿಪ್ಪನಾಗ ಯಾನ್ ಒಂದು ಮಂತನಾಗ ಯಾನ್ ಪಂಡೆ ಇಂಚೆಂಚ ಸೊ ಆಕ್ಟ್ ಮಲ್ತೊಂದ್ಲ ಎಡ್ಡೆಡ್ ಮಲ್ಪಗ ಯಾನ್ ಇಂಚಿನ ಪಂಡ ಎಂಕ್ ಅದೊಂದು ಲೈಫ್ ಕೂಡ ಆವಡು ಯಾನ್ ಒಂದೇ ಪಂಡೆ ಮಸ್ತ್ ವರ್ಷ ಬಂಗ ಬರೋದಿಲ್ಲ ಅನ್ಸಿ ಸೊ ಒಂಜಿ ದದನ್ಲ ತಿಕ್ಕೋಡು ಒಂಜಿ ಎಡ್ಡೆ ಸ್ಟೇಜ್ ತಿಕ್ಕೋಡು ಅಂಚೆಂಚ ಅಂತ ಹೈಕ್ ಅಲ್ಲ ಪಂಡಲು ನೀನು ಆಗ್ತೀಯ ಬಿಡು ಅಂಚೆಂಚ ಸೊ ಅಂಚನೆ ಸಪೋರ್ಟ್ ಮಲ್ತೊಂದು ಪೋನಾಗ ಸ್ಟಾರ್ಟಿಂಗ್ ಅರವಿಂದ್ ಸರ್ ನೋಟು ಮನ್ಪನಾಗ ಒಂತೆ ನರ್ವಸ್ ಆಂಡ್ ಪಂಡ ಸ್ಟಾರ್ಟಿಂಗ್ ಅತ್ತ ಅಂಚೆಂಚ ಅಂದ್ ಆರ್ಲ ಪಂಡೇರು ಬೇ ಸೈಕಲ್ ಹಾಕ್ವೆ ನಾ ಅಂದ್ ಪಂಡೇರು ಅಂದ್ ಸೈಕಲ್ ಹಾಕದೆ ಫಸ್ಟ್ಗೆ ಎಂಚ ಪಂಡ ನಮಕ್ ಡೈಲಾಗ್ ಗೊತ್ತಿತ್ತನಲ್ಲ ಎದುರು ಆಕ್ಟರ್ ತೋನಾಗ ಸೈಕಲ್ ಹಾಕುವೇನ ಪಂಡ ರೀಟೇಕ್ಸ್ ಜಾಸ್ತಿ ರೆಪ್ಪುವೇನ ತಪ್ಪು ಓಲ್ ನರ್ವಸ್ ಆದ ಆ ಒಂಜಿ ಸೀನ್ ಎಡ್ಡೆಡ್ ಬರೋಂದಿಜ್ಜಿ ಅಂಚ ಬೇ ಪಿರ ರಿಪೀಟ್ ಒಂದು ಮನ್ಪನ ಅಂಚೆಂಚ ಅಪ್ಪಗ ಫಸ್ಟ್ ಒಂಜಿ 2-3 ಸರ್ತಿ ಅಂಚನೆ ಆಡ್ ಪಂಡ ಒಂಜಿ ಪೋಡಿಗೆ ಮಲ್ಲ ಕಲಾವಿದೇರು ನಮ್ಮತ್ತೆ ಬರೋದಿಲ್ಲ ಸೊ ಅಂಚ ಒಂತೆ ಐಕ ತುಂಬ ಪಿಂಗಾರ ಮಲ್ತೊಂದಿತ್ತ ಆಂಡ ಪಿಂಗಾರ ಒಂಜಿ ಆರ್ಟ್ ಮೂವಿಗ್ ನಮ್ಮ ಇತ್ತ ಯಾನ್ ಇಪ್ಪನೊಂಜಿ ಹಳ್ಳಿ ಪ್ರದೇಶಗ್ಲ ಆರ್ಟ್ಗ್ಲ ಮಸ್ತ್ ರಿಲೇಟೆಡ್ ಉಂಟು ಮಸ್ತ್ ರಿಲೇಟೆಡ್ ಅಂಚದು ಅವು ಈಸಿಲಿ ನಮಕ್ ಬಂದ್ಪರ ಒಂದು ಬಂದನಾಗ ಒಂತೆ ಪೋಡಿಗೆ ಅಂಚ ಪೂರ ಇತ್ತಂಡು ಸೊ ಐದು ಬೊಕ್ಕ ಒಂಜಿ ಸೀನ್ಸ್ 2 ಸೀನ್ಸ್ ಆಯ್ ಬೊಕ್ಕ ಆಟೋಮೆಟಿಕ್ಲಿ ನಮ್ಮ ಕ್ಯಾಚ್ ಮಂತೊಂದು ಪೋಪ ಅಪ್ಪಗ ನವೀನನ್ನೇ ಒಂಜಿ ಎಂಕ್ ಪಾತೆರ ಪಂಡೇರು ನಮ್ಮ ನವೀನ್ ಡಿಪ್ಪಲ್ಲಿ ಒಂಜಿ ಪಾತೆರ ಪಂಡೇರು ಸೊ ಈ ಮನ್ಪುವ ನೀ ಕಾಪುಂಡು ನಿನ್ನಡವು ಟ್ಯಾಲೆಂಟ್ ಉಂಡು ಸೊ ಈ ಮನ್ಪುವ ಈ ದುಂಬಗೊಂಜಿ ಪುದರ್ಕೊನಪ್ಪ ಅವು ಲಾಕ್ಲುಲ್ಲೇರು ಮೆಗ್ಲುಲ್ಲೇರು ಆಯಲ್ಲೆ ಎಂಬೆಯಲ್ಲೆ ಪೂರ ಬಿಡು ಈ ಮೋಟಿವೇಶನ್ ಮಂತೇರು ಈ ದಾದ ಉಲ್ಲ ಈ ಅವೇನ್ ಮನ್ಪು ನೀಕೊಂಜಿ ಮಲ್ಲ ಆಕ್ಟರ್ ಅವಡತ ಈ ಆಪನೆ ಈ ಮನ್ಪುಲ ಏರ್ಲೇಜರ್ ಈ ಆರು ಉಲ್ಲೇರು ಆತೆ ಎಂಚ ಬೋಡು ಅಂಚ ಮನ್ಪುಲ ಐದು ಬೊಕ್ಕ ಟಕ್ಕ ಮಲ್ತೊಂದು ಪೋಯ ಸೊ ಎಡ್ಡೆನೆ ಬರ್ತೇನೆ ಐಟ್ ಅರವಿಂದ್ ಸರ್ಲೆ ಸಪೋರ್ಟ್ ಮಂತೇರಿ ಬೊಕ್ಕ ಭೋಜನೆ ಮಸ್ತ್ ಸಪೋರ್ಟ್ ಮಂತೇರಿ ಮಸ್ತ್ ಪ್ರತಿ ಒಂಜಿ ವಿಷಯಗಳ ಕೇಳಿತ್ತೇರಿ ಶರಣ್ ಎಂಚ ಬರೋನುಂಡು ನಮ್ಮನ ಮೂವಿದ ಎಂಚ ಪೋನುಂಡು ಇತ್ತೆಲ್ಲ ಪಂಡ ಪ್ರಮೋಷನ್ ಎಂಚ ಅವನುಂಡು ಫಾಲೋ ಪುಲ್ಲೇರು ಪಂಡ ಎಂಗ ಖುಷಿ ಆಪಿಂದ ಪಂಡ ಯಾನ್ ಇತ್ತೆ ಬುಳಿಯೊಂದು ಬರ್ತೀನಿ ಯಾನ್ ಅಕಲೇದ್ರು ಧೂಳು ಧೂಳುಗು ಸಮಯಾನೆ ಸೊ ಏನೊಂಜಿ ಲೆತ್ತು ಕೇಳೋಡು ಪಂಡ ಆಕಲ್ ಪಂಪೇರ್ ಎಂಚ ಪಂಡ ನಮ್ಮ ತುಳು ಇಂಡಸ್ಟ್ರಿ ಬುಲಿಯೋಡು ಕರೆಕ್ಟ್ ನಮ್ಮ ಜವನೇರು ಬುಲಿಯೋಡು ತುಳು ಭಾಷೆ ಒರಿಯೋಡು ಐನಾತ್ ಇಂಚ ಮಿತ್ ನಿಖಲ್ನ ಇಂಚಿನ ಎಡ್ಡೆ ಕಲಾವಿದರು ಬಂದಾಗ ಐನಾತ್ ಎಡ್ಡೆ ಮೂವೀಸ್ ಬರೋದು ಪೋನಾಗ ತುಳು ಇಂದುಲ ಭಾಷೆಲ್ಲ ಬುಲಿಯೋಡು ಅಂಚನೆ ತುಳು ಕಲಾವಿದರೆಲ್ಲ ಬುಲಿಯೋರು ಮಿತ್ ಬರೇಪೇರು ಅಂಚೆ ತುಳು ಭಾಷೆಗೊಂಜಿ ಎಡ್ಡೆ ಡೆಪ್ತ್ ಅಂತ ತಿಕ್ಕೊಂಡು ಮಾಡ ಐಕೊಂಜಿ ಸ್ಥಾನಮಾನ ತಿಕ್ಕೊಂಡು ಇತ್ತೆಂಚ ನಮ್ಮ ತೆಲುಗು ಮೂವಿ ಜಾಸ್ತಿ ತೋಪ ಹಿಂದಿ ಮೂವಿ ಜಾಸ್ತಿ ತೋಪ ನನ್ನ ದುಂಬಾಗ ಎತ್ತೋ ಜನ ತುಳು ಮೂವಿಲ ಜಾಸ್ತಿ ತೂವೇರು ಚಾನ್ಸಸ್ ಉಂಟು ದಯಪಂಡ ಅಂಚಿನ ಎಡ್ಡೆ ಕಲಾವಿದರು ನಾನಾತ್ ಎಡ್ಡೆ ಕಲಾವಿದರು ಪುಟ್ಟುವೇರು ದಯಪಂಡ ಮಂಗಳೂರು ದಕ್ಲು ಮಸ್ತ್ ಬುದ್ಧಿವಂತೇರು ಅಂಚೆಂಚ ಅಂತ ಬಂದ್ಪೇರು ಅಂಚದಿಪ್ಪನಾಗ ಈ ಫಿಲ್ಮ್ಡ್ಲ ಅಕಲ್ ಬತ್ತದ ನನ್ನ ಬಾಕಿದ ನಮೈತೆ ರಷ್ಯನ್ ಮೂವಿ ತೂಪ ಬೇತೆ ಮೂವೀಸ್ ತೂಪ ತೆಲುಗು ತೂಪ ತಮಿಳ್ ತೂಪ ಅಂಚನೆ ನನಾತ್ ಜನ ತುಳು ಭಾಷೆಗಳ ಫ್ಯಾನ್ಸ್ ಪುಟ್ಟದು ತುಳು ಭಾಷೆನ ಎತ್ತೋ ಜನ ನನ್ನಲ್ಲ ತೂವಲಿ ಖಂಡಿತ ಯಾನ್ ಈ ಒಂಜಿ ಸಂದರ್ಭ ತುಳು ಆಡಿಯನ್ಸ್ ಪನ್ಪುನ ಒಂಜಿ ವಿಷಯ ಇತ್ತೆ ಈ ಒಂಜಿತ್ತೆ ಮೇರ್ ಪಂಡಿನಂಚಿನ ವರ್ಡ್ ಕೇನೊಂದು ಪುನಗ ನಿಕ್ಲೆ ಒಂಜಿ ತಮಾಷೆ ಎಲ್ಲ ತುಳುಟು ದಾದ ಮಾರ ತುಳು ಭಾಷೆ ಓಂಡಲ ಅಂಚಿನ ತೂಪಿನ ಪಿಕ್ಚರ್ ಬೈದಂಡ ತುಳು ಪಿಕ್ಚರ್ ಒಂಜೇ ರೀತಿ ಬರೋದುಂಡು ಬದಲಾವಣೆ ಬರೋಡು ಬಂದು ಸೊ ನಮ್ಮಲ್ಲ ಒಂಜಿ ಮನಸ್ಸು ರೂಪನ ಪಾತೆರದಾದ ಬನ್ನಾಗ ಬದಲಾವಣೆ ಬರೋಡು ಪನ್ಪಿನ ಮನಸ್ಸು ತೂಪಿನ ಆಡಿಯನ್ಸ್ಗಳುಂಡು ಮನ್ಪುನ ಅಕ್ಲೆಗಳುಂಡು ಆಂಡ ಈ ಸಿನಿಮಾ ಮನ್ಪುನಾಗ ಒಂಜ ನಿರ್ದೇಶಕನ ಪಾಯಿಂಟ್ ಆಫ್ ವ್ಯೂ ಜಿನ ಕಾಸುಪಾಡ್ನ ಪ್ರೊಡ್ಯೂಸರ್ನ ಪಾಯಿಂಟ್ ಆಫ್ ವ್ಯೂ ಇರ್ದು
ಕಾಮಿಡಿ ಏಮನ್ಪುಗ ನಮ್ಮ ಕೌಲ್ ಮಾತ್ರ ದುಡ್ಡು ಬರ್ಪುಂಡು ನಮ್ಮ ದಾಯಿಗ್ ಚೇಂಜ್ ಅಸ್ತ ಸಿನಿಮಾ ಮಂತದ್ದು ಸೋಪುನು ಪನ್ಪುನ ಪೋಡಿಗೆರ್ದು ಸಿನಿಮಾಲು ಮರೊಂದಿಜ್ಜಿ ತಂಜಿ ಉದಾಹರಣೆ ಪನ್ಪುನಿ ಬಂದಂಡ ಒಂಜಿ ಟೈಮುಡು ಮಲಯಾಳಂ ಸಿನಿಮಾಲು ಓ ಒಂಜಿ ಕ್ಯಾಟಗರಿದ ಸಿನಿಮಾಗೆ ಸೀಮಿತವಾದಿತ್ತು ಅಕುಲು ಪ್ರಯತ್ನ ಬತ್ತಿ ನೆಡ್ದು ಇತ್ತ ಇಡೀ ಇಂಡಿಯನ್ ಸಿನಿಮಾ ಇಂಡಸ್ಟ್ರಿಯ ತಿರ್ಗದು ಮಲಯಾಳಂ ನಂಚಿ ತೂಪಿಲಕಾತನು ಬಹುಶಃ ಒಂಜಿ ಕಾಲ ಬರು ತುಳು ಇಂಡಸ್ಟ್ರಿನ ಇಡೀ ಇಂಡಿಯನ್ ಸಿನಿಮಾದಕ್ಕೂ ತಿರಗದು ಈತಿಯಲ್ಲಿ ಊರುಡು 16 ಸೆಂಟರ್ ರಿಲೀಸ್ ಆಪಿನ ಥಿಯೇಟರ್ ದಕ್ಕೂ ಈ ರೇಂಜಿದ ಕಂಟೆಂಟ್ ಮಂತೊಂದುಲ್ಲೆರ ಪನ್ಪುನಲ್ಲ ಕಾಲ ಬರು 100% ಪ್ರಯತ್ನ ಮಂತನ ಬರ್ಪುಂಡೆ ಇತ್ತೆ ಪ್ರಯತ್ನ ಬರಂದೆನ ಒಂಜಿ ಈತ ನ್ಯಾಷನಲ್ ಅವಾರ್ಡ್ ಸ್ಟೇಟ್ ಅವಾರ್ಡ್ಸ್ ಬತ್ತಿನಂಚಿನ ಅತನ ನಮ್ಮ ಮೂಲು ಪುಟ್ಟಿದಿನಂಚಿನ ತುಳುತ ಏತೋ ಕಲಾವಿದ ಇರ್ಬೋದು ಬೇತೆ ಭಾಷೆಡು ಆತ ರಾರಾಜಿಸೊಂದುಲ್ಲಿರು ಕನ್ನಡಡ್ಲ ಇತ್ತ ತುಳುವೇರ್ನಕನ ಸಿನಿಮಾಲು ಬಾರಿ ಬಲ್ತೊಂದುಂಡು ಕನ್ನಡಿಗರಿಗೆ ಟಕ್ಕರ್ ಕೊರ್ನ ರೇಂಜಿಡು ತುಳುತ ಮೇಕರ್ಸ್ ಬರ್ತದೆ ಬಹುಶಃ ತುಳು ಭಾಷೆಡ್ಲ ಅಂಚಿನ ಸಿನಿಮಾಲು ಫ್ಯೂಚರ್ ಬರಡು ಬಂದ್ಪುನಂಚಿನ ಆಶಯ ಶರಣ್ ಕೊಂಜಿ ಖುಷಿ ಪನ್ನಗ ಒಂಜಿ ಹೆಂಗ್ ಶರಣ್ನ ಒಂಜಿ ಹೈಟ್ ಬಹುಶಃ ತುಳುಟು ಹೀರೋ ನಕಲು ಮಸ್ತ್ ಜನ ಉಳ್ಳಿರು ಜನಕ್ಲಿಗೆ ದಾದ ಪನ್ನಗ ಒಂಜಿ ಹೀರೋ ಒಂದು ಪನ್ನಗ ಹೀರೋ ಮೆಟೀರಿಯಲ್ ಲಕ ತೋಜುಡು ಆಯನ ಒಂಜಿ ಮೇಯ್ ಕಟ್ ಆವಡ್ ಆಯನ ಒಂಜಿ ಹೈಟ್ ಆವಡ್ ಆಯನ ಪರ್ಫಾರ್ಮೆನ್ಸ್ ಆವಡ್ ಬೊಕ ಆಯ್ ಎಂಚ ಪಳಗದು ಬೈದೆ ಅಂದ ಆಗ ಕುದುರೆ ರೈಡಿಂಗ್ ಗೊತ್ತುಂಡ ಫೈಟಿಂಗ್ ಗೊತ್ತುಂಡ ಸ್ವಿಮ್ಮಿಂಗ್ ಗೊತ್ತುಂಡ ಎಲ್ಲ ಕೆಸರು ಕೊಣದು ಪಾಡ್ದು ಪೊರೆಯಲ್ಲಿಂದು ಬಂಡ ಆಯ್ ಪೊರೆಯಲ್ಲ ರೆಡಿ ಇಲ್ಲ ನಾನು ಬಹುಶಃ ಎಂಕಿತ ಶರಣ್ ತೂನಾಗ ಶರಣ್ ಒಂಜಿ ಲೆವೆಲ್ಡ್ ಪೂರ ರೆಡಿ ಆದ ಬೈದಿಲಕನೆಂಡು ಮೈತ ಕಟ್ಟಲ ಎಡ್ಡಂಡು ಹೈಟ್ ಎಲ್ಲ ಏನಾರ್ದು ಮಸ್ತ್ 6.3 ಕನ್ನಡದ ಸಿನಿಮಾದ ಹೀರೋನಕನ ನೆಕ್ ರೇಂಜ್ ಗುಲ್ಲೇರು ಎಸ್ ಶರಣ್ ಫಲ್ನೆ ಇತ್ತ ಇರ್ನ ದಿನಚರಿ ಎಂಚೊಪ್ಪುಂಡು ಯಾನ್ ಕುಡ್ಲಡ್ದು ಇತ್ತ ಸಾಧಾರಣ 10 ಕಿಲೋಮೀಟರ್ ಬೈದೆ ಒಂಜಿ ಹಳ್ಳಿಡು ಊರುಡುಲ್ಲರಿ ವೇಣೂರುಡು ಯಾನ್ ಎನಿ ಟೈಮ್ ಫೋನ್ ಮಂತನ ಶರಣ್ನ ಫೋನ್ ತಾಗಿರಜ್ಜಿ ಎನಿ ಟೈಮ್ ನಾಟ್ ರೀಚಬಲ್ ಕಾಡೇ ಬಂದು ಬನಲ್ಲಿ ಒಂಥರ ಕಾಡಲ್ಲಂದು ಒಂಜಿ ತರ ಹಳ್ಳಿಲಂಡು ಈ ಊರುಡುಲ್ಲರು ಬಟ್ ಈರು ಇತ್ತದ 90s ಕಿಡ್ ಬಾರ್ನ್ ಎಂಚ ಇರ್ನ ಜೀವನ ಎಂಚುಂಡು ಹಳ್ಳಿಡುಲ್ಲರು ಬತ್ ಇರ್ ಯೂತ್ ಎಂಚ ಇರ್ನ ಜೀವನ ನಡತೊಂದು ಎಕ್ಸಸೈಸ್ ಎಂಚ ಮನ್ಪೋರು ಇರ್ನ ಪರ್ಸನಾಲಿಟಿನ ಎಂಚ ಹ್ಯಾಂಡಲ್ ಮಂತೊಂದುಲ್ಲರು ಐತ ಒಟ್ಟಿಗೆ ಇತ್ತದ ನ್ಯೂಸುಲ ಗೊತ್ತಾವಡು ಐತ ಒಟ್ಟಿಗೆ ಇರ್ನ ಇಲ್ಲದ ಪಪ್ಪನ ಜವಾಬ್ದಾರಿ ಇಲ್ಲ ತೋಡು ಇಲ್ಲಲ್ಲ ತೋಡು ಎಂಚ ಬಂದ ಇರ್ ಫಸ್ಟ್ ಗೆ ಬಂಡರು ಇಂಚ ಹೈಟ್ ಉಲ್ಲೇರು ಇಂದುಲ್ಲೇರು ಐತ ಪಾಸಿಟಿವ್ ಉಂಡು ನೆಗೆಟಿವ್ ಉಂಡು ಎತ್ತೆ ಫಿಲ್ಮ್ಡು ಇಂಚ ಕ್ಯಾಮರಾ ದಿನಾಗ ಯಾರಪ್ಪ ಅವನು ಹೈಟ್ ಅವನು ಅವನನ್ ತೆಗಿ ಅವ್ನ್ ತೆಗಿ ಕ್ಯಾಮರಾ ಅವನ್ಗೆ ಫೋಕಸ್ ಆಗ್ತಿದೆ ಹೀರೋ ಸರ್ಗೆ ಫೋಕಸ್ ಆಗ್ತಾ ಇಲ್ಲ ಅವ್ನ್ ಬೇಡ ಅವ್ನ್ ತೆಗಿ ನಿನ್ನ ನೆಕ್ಸ್ಟ್ ಹಾಕೋ ಅವನೇನು ನೆಕ್ಸ್ಟ್ ನಮ್ಮ ಇಜ್ಜ ಒಲ್ಲ ಬೇತೆಪ್ಪ ಸೊ ಹೀರೋ ಪನ್ಪಿನಿ ಕ್ಯಾರೆಕ್ಟರ್ ಆರ್ಟಿಸ್ಟ್ ಅಂದ್ ಇತ್ತ ಎಂಚ ಅಂತ ಪಂಡ ಈ ರೀತಿ ಪಂಡರ್ ಹೈಟ್ ಪರ್ಸನಾಲಿಟಿ ಸೊ ಒಂಜಿ ಹೀರೋ ಮೆಟೀರಿಯಲ್ ಪಂಡರ್ ಸೊ ಹೀರೋ ಮೆಟೀರಿಯಲ್ ಯಾನ್ ಅಂದ್ ಆದಿಪ್ಪು ಯಾನ್ ಹೀರೋಲ ಮನ್ಪೆ ವಿಲನ ಮನ್ಪೆ ವಾ ಕ್ಯಾರೆಕ್ಟರ್ ಮನ್ಪೆ ಅಂಡ್ ವಿಷಯದಾದಂದು ಪಂಡ ಕೆಲವೊಂಜಿ ನಮಕ್ ಇಂಚಿನಲ್ಲ ಆಪುಂಡು ಒಂದು ಪಂಡ ಹೈಟ್ ಪರ್ಸನಾಲಿಟಿ ಇತ್ತು ಬೆಟ್ಟಿಗೆ ಹೀರೋ ಸರ್ ಫೋಕಸ್ ಆಪುಜೇರು ಪಂದ್ ಏನಂದ್ ಎಪ್ಪೇರು ಯಾನ್ ಹೈಟ್ ಉಲ್ಲ ಏನಂದ್ ಫೋಕಸ್ ಆಪೆ ಬಂದು ಅಂಚಲು ಬುಕ್ಕ ಇರಗ ದಿನಚರಿಯಿಂದ ಕೇಂಡರು ದಿನಚರಿಯಿಂದ ಪನ್ನಾಗ ಇರು 7 ಗಂಟೆ ಲಕ್ಕೋರ್ ಕಾಂಡೆ ದಾದ ಮತ ಕಸರತ್ತು ಮನ್ಪು ಯಾನ್ ಒಂಜಿ 5:05 ಲಕ್ಕ ಇತ್ತೆಲ್ಲ ಓರೋರ 6 ಗಂಟೆ ಎಲ್ಲ ಆಪುಂಡು ಅವು ಪಂಡ ಕತ್ತಲೆಗೆ ಓರೋರ ಬೇತೆ ಬೇತೆ ಪ್ರೋಗ್ರಾಮು ಅಂಚೆತನ ಓರೋರ ಲೇಟ್ ಆಪುಂಡು ಪಂಡ ತೋಟಗ ನೀರು ಬಿಡ್ರಿ ಅಪ್ಪುಂಡು ಬೊಲ್ಪ ಕೊಂಚ 6 ಗಂಟೆಗೆ ಲಕ್ಕು 6 ಗಂಟೆಗೆ ಲತ್ತನ ಮುಲ್ಪ ವೇಣೂರು ಬಾಹುಬಲಿ ಟೆಂಪಲ್ ಉಂಟು ಪಂಡ ಗೊಮಟೇಶ್ವರ ಟೆಂಪಲ್ ಉಂಟು ಅಲ್ಪೊಂಜಿ 15 ಇರುವ ಸುತ್ತು ಬಲಿಪುವೆ ಸೊ ಅವು ಗ್ರೌಂಡ್ ಎಕ್ಸಸೈಸ್ ಬೊಕ್ಕ ಆ್ಯಪ್ಸ್ಗೆ ಪೂರ ಒಂಜಿ ವರ್ಕೌಟ್ ಮಲ್ತದೆ ಇಲ್ಲಡೆ ಬರ್ಪೆ ಫಸ್ಟ್ಗೆ ಇಲ್ಲಲ್ದು ಪೋನಾಗ ಒಂಜಿ ಚೆಂಬುಡು ಒಂಚೂರು ಉಗುರು ಬೆಚ್ಚ ನೀರು ಪರ್ದು ಪೋಪಿನಿ ಪೋದು ಅಲ್ಪನ ಪನಾಗ ಒಂಜಿ ಬಲ್ತದ ಪೂರ ಅದನಾಗ ಬೆಗರ್ದು ಫುಲ್ ಫ್ರೆಶ್ ಆದಿಪ್ಪು ನಮ್ಮ ಇಡೆ ಬರ್ತದನಾಗ ನಾಯ್ದ ಗೂಡು ಕ್ಲೀನ್ ಮಾಡ್ದಿಪ್ಪು ಪೆತ್ತಲೇನು ಪಿದೆ ಕಟ್ಟು ನಾದಿಪ್ಪು ಅತ್ ಕೋರಿಲು ಕಟ್ಟುನ ಕೋರಿಲು ಆಯ್ತಾ ಐಕ ಬಾರ್ ಪಾಡ್ನು ತಿನಸ್ ಪಾಡ್ನು ಗೊಬ್ಬರ ತುಂಬನ ಇರೆ ಗೊತ್ತಿಪ್ಪು ಇರೆ ಕಡೆ ಪನ್ನಗ ನಾನು ಪಂಡೆ ಸೊ ಕೋಡೆ ಮೂರನೇ ಅಂಕುಲು ಗೊಬ್ಬರ ತುಂಬನಿತ್ತ ಈತ್ ಪಾಡ್ದಾತು ನನ್ನಂತೆ ಬಾಕಿ ಉಂಡು ಸೊ ಅವೇನು ಅಂದ್ ಬಜ್ಜೆದ ತೋಟಗು ಈರ್ ಬತ್ನೇದ ಹತ್ರ ಇಂಚ ಪಾಡ್ ನೀನ್ ಈಜ ನೀರು ತಿಕ್ಕನಾಗ ಯಾನ್ ಎಂಚೆತ್ತೆ ಗೊತ್ತುಂಡು ಚಡ್ಡಿಲ ಹಂಗಿಲ್ಲ ಇರ್ತೀನಿ ಸೊ ಅಂಚೆತ್ತೆ ಸೊ ಅಂಚೆ ಬೇಲೆ ಮಲ್ತೊಂದು ಪೆತ್ತದ ಪೇರ್ಲ ಬೊರಿಪ ನಮ್ಮ ಪೇರ್ ಬೊರಿದು ಇಲ್ಲಡೆ ಅಮ್ಮ ಕೊರ್ಪ ಪಂಡ ಅಮ್ಮಗ ಪೊಪ್ಪ ಡೆತ್ ಆಯ್ ಬೊಕ್ಕ ಪೊಪ್ಪನ ಟೆನ್ಷನ್ ಅಮ್ಮ ಮಸ್ತ್ ವೀಕ್ ಆಯರು ಸೊ ಅರೆಗಲ ಪಂಡ ಅಕ್ಲಂತೆ ಮದಿಮೇನಿ ಲೇಟ್ ಅರೆಗಲೊಂಜಿ 70 years ಮುಟ್ಟ ಆ ಒಂದು ಬತ್ತಂಡು ಸೊ ಅಂಚಾದ ಇಂಚಿರ್ದು ಎಂಚ ಪಂಡ ನಿನ್ನ ಅಮ್ಮಗ ಪ್ರಾಯ ಒಂದು ಬತ್ತಂಡು ನನ್ನ ಅಮ್ಮ ಒಂಜಿ ಕೋಡಿಡ್ ಬೋರ್ನಾಗ ಈ ಅಮ್ಮನ ತೂವೋಡು ಸೊ ಐಕ್ ಒಂತೆ ಈ ಕಾಸು ಸೇವ್ ಮಂತ್ ದೀವೋಡು ಹಾಸ್ಪಿಟಲ್ಗೆ ಪಂಡ ಪಂಡ್ರೆ ಅಪ್ಪುಜಿ ಹಾಸ್ಪಿಟಲ್ಗೆ ಒಂತೆ ಇನ್ನು ಮಂತ್ ದೀವೋಡು ಸೊ ಪಪ್ಪನ ಒಂಜಿ ಹಾಸ್ಪಿಟಲ್ಗೆ ಒಂಜಿ 35-40 ಲಕ್ಷ ಮುಟ್ಟ ಪೂರ ಈ ಜಾಗ ಪೂರ ಲೋನ್ ಉಂಡು ಪಂಡ
ತಂಗಿನ ಮದಿಮೆಗ್ ಬೊಕ್ಕ ಇಂಚ ಪುರಾಣಗ ಅವು ಬರ್ಪುಂಡು ಒಬ್ಬರ ಇಂಚ ಪನ್ಪಿನತ್ತು ಬಟ್ ಹೊರರ ಪರಿಸ್ಥಿತಿಗೆ ಪನೋಡೆ ಹಾಪುಂಡು ಕರೆಕ್ಟ್ ಕರೆಕ್ಟ್ ಅಂಚ ಪೂರ ಅದನಾಗ ಅಮ್ಮಗಳ ಪ್ರಾಯ ಒಂದು ಬರ್ತೇನೆ ಅಮ್ಮಲ್ನ ತೂವೋಡು ಇಂಚಿದ ಎನ್ನ ಫಿಲ್ಮ್ದ ಒಂಜಿ ನೆಲ್ನ ತೂವೋಡು ಅವಲ್ಲ ಒಂಜಿ ಕಡೆ ಟೆನ್ಷನ್ ಆಂಡಲ ಹೋಪ್ಸ್ ನಮ್ಮದೊಂಜಿ ಗೋಲ್ ಗುರಿ ಪನ್ಪೇರ ಸೊ ಐಕೋಸ್ಕರ ಇನ್ನಿ ಎಡ್ಡೆ ಹಾಪುಂಡು ಎಲ್ಲ ಎಡ್ಡೆ ಹಾಪುಂಡು ಎಲ್ಲಂಜಿ ಎಡ್ಡೆ ಹಾಪುಂಡು ನಂಬಿಕೆ ಅಷ್ಟೇ ನಂಬಿಕೆ ಬದುಕೊಂಡು ಬೋಪಿನಿ ಬುಕ್ಕೊಂದು ನಾನು ಬಂದ್ಪೆ ಹಳ್ಳಿದ ಲೈಫ್ನು ಏರು ಚೂಸ್ ಮಾಡ್ತೀರಿ ಹಳ್ಳಿಡೋರಿ ಬದುಕಿಯನ ಆಯ್ ಓಲ್ ಪೋದ್ಲ ಬದುಕುವೆ 100% ಓಲು ಪೋದ್ಲ ಎಂಕ್ ಯಾನೆ ಎಂಕ್ ಇರ್ಬೋಡ ಅಂದಿತ್ತೆ ತಾರೆ ಬಿಡತ್ಲೆ ಬಲ್ನೆ ಬುಡತ್ವೆ ಅತ್ ಬಜ್ಜೆ ದೆಪ್ಪಲ ಬಲ್ನೆ ಬಜ್ಜೆ ಬಿಡ ದೆಪ್ಪೆ ಅತ್ ಪೆತ್ತ ಪೇರ್ಬೋರಿಲ್ಲ ಬಲ್ನೆ ಪೇರ್ ಏನು ಸುಲಭ ಒಂದಿಜ್ಜಿ ಇತ್ತೆ ಎತ್ತೋ ಜನ ಪನ್ವೇರು ಆಯ್ ಪೊಕ್ಕಡೆ ಬಿಲ್ಡಪ್ಗೋಸ್ಕರ ಪನ್ಪಿನಿ ಇಂದು ಸೊ ಆಯ್ ಎದುರು ಬತ್ತದು ಏನಡ ಆಯ್ ಪಂಡೆಂಡ ಇನ್ನೇನು ಮಂತು ತೋಜಲೆ ಎಂದು ಇತ್ತೆ ಎರು ಗಿಡಪ್ಪರೆ ಸೊ ಎಂಗಲ್ ನಾವು ಏನೇನು ಮುಟ್ಕೊಡಿ ಕಾಟಿ ಎರು ಮುಲ್ಪನೆ ಉಂಡು ಬಡ ನಾನು ತೋಜವೆ ಅವಲ್ಲ ಅದು ಬೇರೆ ಭಟ್ರು ಪೂಜೆಗೆ ಪೋತಾರೆ ಅವ್ರು ಪಂಡಿರಿ ಇದು ದಾಲ ಪ್ರಾಬ್ಲಮ್ ಇಚ್ಚಿ ಇಲ್ಲ ತೊಂದರೆ ಜೀರು ಆಯ್ತ ಬಗ್ಗೆ ಪನ್ಲೆ ನಮ್ಮ ಡಿಸ್ಪ್ಲೇ ಇತ್ತು ಆಲ್ರೆಡಿ ಏರುತ್ತ ಫೋಟೋ ಯಜಮಾನ್ರನ್ನ ಫೋಟೋ ಎಲ್ಲ ಬರೋದುಂಡು ಪನ್ಲೆ ಅತ್ತು ಬೋರ್ಡ್ ಅಂದ್ರೆ ನಮ್ಮ ಪೋದ್ಲ ಅಂದು ಮನ್ಪುಗ ಸೊ ಎಂಚ ಪಂಡ ಆರ್ಲ ಬಂದ್ಪೇರು ಇರೇನು ಬಿಡ್ರಿ ಇಜ್ಜಿ ಪಂಡ ಕಂಬಳದಕ್ಲ ಮಾತ ಎಂಗ್ಲೊಂಜಿ ಅಲ್ಪ ಕಾರ್ಕಳ ಮಿಯರುಡು ಎಂಗ್ಲು ಸೆಲೆಕ್ಟ್ ಆಯ ಕಂಬಳಗ್ ಸೆಲೆಕ್ಟ್ ಆದ ಅಕಾಡೆಮಿದ ಮುಖಾಂತರ ಎಂಚ ಪಂಡ ಯಾನ್ ಅಕಾಡೆಮಿ ಸೆಲೆಕ್ಟ್ ಆಯ್ಚಿ ಯಾನ್ ಅಕಾಡೆಮಿ ಸೆಲೆಕ್ಟ್ ಆಯ್ಚಿ ಹೆಂಗೆ ಬಾರಿ ಬೇಜಾರಾನೆ ಸೆಲೆಕ್ಟ್ ಆಯ್ಜತ್ತ ಅಂದ್ ಅಪ್ಪಾಗ ಏನರಿ ಫ್ರೆಂಡ್ ಬತ್ತೇರು ಆರು ನಮ್ಮನ ಅರುವದಾರು ರವಿ ಇಂದುಲ್ಲೇರು ಕಂಬಳದ ಒಂಜಿ ರವಿ ಇಂದುಲ್ಲೇರು ಆರ್ ನಮಗೆ ಗಿರೀಶ್ ಪನ್ಪಿನಾರು ಆರು ಎಡ್ಡೆ ಎರುಗಿಡಪ್ಪನಾರು ಅಂಚದು ಆರು ಎಂಚಿನ ಪಂಡ ಆರು ಪಂಡೇರು ಇಂದ ಈ ಸೆಲೆಕ್ಷನ್ ಪೂರ ಇತ್ತೆ ಬತ್ತನ ಇತ್ತೆ ರೀಸೆಂಟ್ಲಿ ಬತ್ತನ ಸೆಲೆಕ್ಷನ್ ಈ ಎಡ್ಡೆ ಬಲಿಪು ಈ ಸೆಲೆಕ್ಷನ್ ಎತ್ತೋ ಎಡ್ಡೆ ಬಲಿಪು ನಕ್ಲು ಎರು ತೊಟ್ಟುಕ್ ಬಲಿ ಪರಾಪಚಿ ಇಂಚ ಬಲಿಪು ರಾಕಲು ಎರು ತೊಟ್ಟುಕ್ ಬಲಿ ಪರಾಪಚಿ ಅಂಚೆ ಏನಾಂಡ್ ಇಂಚ ಬಲ್ತದ ಮೂಲ ಬಲ್ತಿನೇ ಮಾತ್ರ ಅತ್ತಿ ಎರು ಗಿಡಪ್ಪನು ಎಂಕ್ಲೆ ಪೂರ ಇಜ್ಜಿ ಎಂಕ್ಲು ಎರು ತೊಟ್ಟಿಗೆ ಬಲ್ತದ ಎಂಕ್ಲೆ ಗೊತ್ತಾಯ ನೀನು 5 ಬುಕ್ಕದಾದಂಡು ನೆಟ್ ಬಲ್ಪರ ಬುಡ್ನಿ ಎರು ತೊಟ್ಟುಕ್ ಬಲಿಪರ ಸ್ಟಾರ್ಟ್ ಬಂದಿ ಅಂಚೆ ಅದು ಬೂರ್ದನ ಮಸ ತಮಾಷೆ ಅಂತೇರಿ ಆಗ ಆಂಬುಲೆನ್ಸ್ ಎಲ್ಲ ಒಟ್ಟು ಕೊನೋಡವು ಏನ ಚೋಲಿಪುರ ಪೂರ್ಣ ಅಂಚೆ ಅಂಚ ಬಂದು ನಮ್ಮ ಆಪುಜಿ ಬಂದು ಬುಡ್ರೆ ಬಲ್ಲಿ ಎಂತೂ ಗೊಮ್ಮಟೇಶ್ವರ ಬೆಟ್ಟದ ಬಲ್ತೊಂದಿತ್ತೆ ಅಂಚನೆ ಬಲ್ತದ ಪ್ರಾಕ್ಟೀಸ್ ಅಂಡ್ ಕೂಡ ಎರುತ್ತ ಪಿರೋಡು ಬಲ್ಪ ಸುರುಮಂತ ಅಂಚನೆ ಫ್ರೆಂಡ್ ಗಿರೀಶ್ ಆದಿಪ್ಪು ಸಂದೇಶ ಆದಿಪ್ಪು ಮಸ್ತ್ ಜನ ಒಲ್ಲೇರು ಅಕ್ಕಲ್ ಪೂರ ಹೆಲ್ಪ್ ಮಾಡ್ತಾರೆ ಅಂಚೆ ಅದು ಅಕ್ಕಲ್ ಒಟ್ಟುಗ್ಲ ನಮ್ಮ ಎಡ್ಡೆ ಬಾಂಧವ್ಯತೆಲ್ಲ ಅಕ್ಕಲ್ ಎತ್ತ ಫುಲ್ ಸಪೋರ್ಟ್ ಮಾಡ್ತಾರೆ ನಮ್ಮ ಮೂವಿಗ್ಲ ಇವೊಂಜಿ ಮಲ್ಲ ಅಂದೆಟ್ಟು ಬರೋಡು ಎಂಗ್ಲೆಗೆ ಅವೇ ಎಂದು ಅಂಚೆಂಚ ಬೊಕ್ಕ ಎನ್ನಲ ಕಂಬಳದ ಮಿತ್ತು ಅಭಿಮಾನ ಎಂಕ ಮಸ್ತುಂಡು ದಯಪಂಡ ಇತ್ತೆ ಎನ್ನ ಗುರುಕುಲು ಅರ್ವ ಮೇರೆ ಸತೀಶಣ್ಣ ಆದಿಪ್ಪು ಅತ್ತೆ ರವಿಯಣ್ಣ ಆದಿಪ್ಪು ಆನಂದನ್ನೇ ಎಂದುಲ್ಲೇರು ಅಕ್ಕಲ್ ಪೂರ ದುಂಬುದ ಒಂಜಿ ಪರಮಂಡೆಲು ಅಕ್ಕಲ್ ಎಂಚ ಪಂಡ ಒಂಜೊಂಜಿ ಕಂಬಳಗ್ ದುಂಬು 57 ಸುತ್ತು ಗಿಡ ತಿನ್ನಲುಂಡು ಅಜಿಪ ಸುತ್ತು ಗಿಡ ತಿನ್ನಲುಂಡು ಅಂಚಿನ ಅಜಿಪ ಸುತ್ತು ಎಲ್ಪ ಸುತ್ತು ಗಿಡ ತಿನ್ನಕ್ಲೊಲ್ಲೇರು ದುಂಬು ಕಂಬಳಡ್ ಆತು ಸುತ್ತು ಗಿಡ ತಿನ್ನಕಲು ಇತ್ತೆಂಚ ಪಂಡ ಜಾಸ್ತಿ ಪಂಡ ಒಂಜಿ 5 ಸುತ್ತು 6 ಸುತ್ತು 7 ಸುತ್ತು ಎನ್ಮ ಸುತ್ತು ಪತ್ತಗ ಎನ್ಮ ಸುತ್ತು ಗಿಡ ಪರ ತಿಕ್ಕೊಂಡು ಜಾಸ್ತಿ ಒಂದು 10 ಪತ್ತಗ 10 ಸುತ್ತು ಎತ್ತ ಗಿಡ ಪರ ತಿಕ್ಕು ಅಂದ್ರೆ ದುಂಬುದಕ್ಕಲು 50 ಸುತ್ತು ಅಜಿಪ ಸುತ್ತು ಪಂಡ ಅವು ಎಲ್ಲೆ ವಿಷಯ ಅವು ಮಲ್ಲ ವಿಷಯ ನನ್ನ ದುಂಬುಗೊಂಜ ವೇಳೆ ದೇವರ ಎತ್ತಾಂಡ ಏರು ಪೂರ ದುಂಬುದೊಂಜಿ ಪರ ಪಿಲಿಕುಲೇರು ಪರ ಮಂಡೇಲುಲೇರು ಅಕ್ಲಿಗೆ ಪೂರ ಒಂಜಿ ಎನ್ನ ಆಸೆ ಒಂಜಿ ಉಡಲ್ದ ಅಕ್ಲಿಗೆ ಪೂರ ಒಂಜಿ ಮಾನಾದಿಗೆ ಮನ್ಪೋಡು ದೇಪಂಡ ಅಂಚಿನ ಟೈಮುಡು ಅಕ್ಕಲು 50 ಸುತ್ತು ಅಜಿಪ ಸುತ್ತು ಗಿಡದೇರು ಪಂಡ ಅವು ಎಲ್ಲೆ ವಿಷಯ ಕರೆಕ್ಟ್ ಅಂಚನೆ ವೇಣೂರು ಮೂಡ್ಕೊಡಿ ಗಣೇಶ್ ನಾರಾಯಣ್ ಪಂಡಿತೇರು ಎಂದುಲ್ಲೇರು ಎಂಗಲ ಎರುತ್ತ ಓನರ್ ಈರ್ ಗಿಡ ಪುನಃ ಇರುತ್ತ ಅಂದೆ ಯಾನ್ ಪಂಡ ದುಂಬು ಗಿಡ ತೊಂದಿತ್ತೇನ ಇತ್ತೆ ಗಿಡ ತೊಂದಿಜ್ಜಿ ಸ್ಟಾರ್ಟಿಂಗ್ ಸ್ಟೇಜ್ ಅವೇ ಇತ್ತೆ ಒಂಜಿ 3 ವರ್ಷ ಬತ್ತ ಅವು ಮಸ್ತ್ ಲಕ್ಕಿ ಏರು ಅವೊಂಜಿ ಕಾಟಿ ವೇಣೂರು ಮುಟ್ಕೊಡಿ ಕಾಟಿ ಬಂದ್ಪಿನವು ಮಸ್ತ್ ಲಕ್ಕಿ ಏರು ಅವು ಏರ್ನಂದೆಕ್ ಪೋಂಡಲ್ಲ ಅಕ್ಲೆಗೆ ಅವು ಲಕ್ಕಿ ಏರ್ನಕ್ಕಿದ್ದೆಕ್ ಪೋಂಡಲ್ಲ ಏರ್ನಕ್ಕಿದ್ದೆಕ್ ಪೋಂಡ ಲಕ್ಕಿ ಎಂಚಂದ ಬಂಡ ಇತ್ತೆ ನಮ್ಮನ ಅಂದಲಿಕ ಶ್ರೀಕಾಂತ್ ಭಟ್ರು ಇತ್ತೆ 6 ನೆಟ್ಲ ಗಿಡ ಪುಂಡು ಸೊ ಅರೆಗ್ಲ ಲಕ್ಕಿ ನಮ್ಮನ ಭಟ್ರನಗಲ ಪಂಡ ಒಂಜಿ 50 ಅಜ್ಪ ಮಟ್ಟ ಮೆಡ್ಲ್ ಮಲ್ತೊಂದು ಬತ್ತಂಡವು ಏರು ಪಂಡ ಅವೊಂಜಿ ಎಂಚಂದ ಬಂದ್ಬಿನ ಪಂಡ ಆರು ಅವು ಎರು ಒಂಜಿ ಭಟ್ರೆಗ್ ಬತ್ತಿ ಬುಕ್ಕ ಅರೆಗ್ಲ ಮಸ್ತ್ ಲಕ್ಕಿ ನಮಸ್ತೆ ಯಾನು ಎಕಡೆ ಪನದಿದ್ಲೆಕ್ಕನೆ ಕಾಟಿ ಪನ್ಪಿನ ಒಂಜಿ ಎರುತ್ತ ಬಗ್ಗೆ ಪಂಡೆ ಅಂಚನೆ ಕಾಟಿ ಪನ್ಪಿನ ಒಂಜಿ ಎರು ಉಂದುವೆ ನೆಂಚ ಪಂಡ ಒಂದು ಒಂಜಿ 50 ಅಜಿಪ್ಪ ಮುಟ್ಟ ಮೆಡ್ಲ್ ಮಂತಂಡು ಬೇತೆ ಬೇತೆ ವಿಭಾಗಡ ದಿಪ್ಪು
ಬಲದ ವಿಭಾಗ ದಿಪ್ಪು ನಾಯರ್ದ ವಿಭಾಗ ದಿಪ್ಪು ಅಂಚನೆ ಬೇತೆ ಬೇತೆ ವಿಭಾಗಡ್ ಒಂದೊಂಜಿ ಐನಾತ್ ಮೆಡ್ಲಿನ ಮಂತ್ ಕೊರ್ತುಂಡು ಇಂದು ವೇಣೂರು ಮುಡ್ಕೋಡಿ ಕಾಟಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ ಒಂಜಿ ಇಲ್ಲಡುಲ್ಲ ನಮ್ಮ ಯಾನು ಎಕಡೆ ಪನ್ಲೆಕನೆ ಯಾನು ದುಂಬು ಒಂಜಿ ಏರುನು ಗಿಡತ್ತೊಂದಿತ್ತಿನ ಏರು ಪಂಡ ಅವು ಒಂದೇ ಏರು ಗಣೇಶ್ ನಾರಾಯಣ್ ಪಂಡಿತರ್ನ ಅಣ್ಣ್ಯಾರು ರಮೇಶ್ ಪಂದ್ ಎಂಗ್ಲೆಗ್ ಎತ್ತೋ ಸರ್ತಿ ನಮ್ಮ ಗಿಡತ್ತೊಂದಿಪ್ಪನಾಗ ಈ ಒಂಜಿ ಕಾಟಿ ಪನ್ಪಿನ ಏರು ನಮ್ಮನ ಕಿದಕ್ಕೆ ಬತ್ತೆ ಬಕ್ಕ ಅಂದೊಂಜಿ ಮಸ್ತ್ ಲಕ್ಕಿದ ಏರು ಒಂದು ಪನುಲಿ ದಯಪಂಡ ಎಂಗ್ಲೊಂಜಿ ವೇಣೂರು ಮೂಡಿಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ ಒಂಜಿ ಪುದರ್ನೊಂಜಿ ಒರಿಪಾದು ಗೆಂದಾದು ಕೊನತಿನ ಏರು ಒಂಜೊಂದು ಅಂಚದು ಮಸ್ತ್ ಪೆರ್ಮೆ ಈ ಏರುತ್ತಮಿತ್ತು ಇಂದು ಏರ್ನ ಕಿದಕ್ಕೆ ಪೋಂಡಲ ಅಕ್ಲೆಗೊಂಜಿ ಮೆಡಲ್ ಗ್ಯಾರಂಟಿ ಕೊನತ್ತು ಕೋರ್ಪುನು ಬಂದು ಮಸ್ತ್ ಭರವಸೆದ ಏರುಂದು ಈ ಏರುನ್ನು ಪನುಲಿ ಯಾನ್ ಎಕಡೆ ಪನೊಂದಿತ್ಲೆಕನೆ ಕಾಟಿ ಪನ್ಪನ ಏರು ಗಣೇಶ್ ನಾರಾಯಣ್ ಪಂಡಿತರ್ನ ಆರ್ನ ಪೊಪ್ಪ ಒಂಜಿ ವೈದ್ಯರ್ಲಂದು ಯಾನ್ ಎಕಡೆ ಪಂಡೆ ಎತ್ತೋ ಉಚ್ಚು ತುಚ್ಚಿನೆ ಕಾದಿಪ್ಪು ಅವು ಎತ್ತೋ ಪ್ರಾಣನ ಒಂಜಿ ಬದುಕದ್ ನಂಚಿತ್ನಾರು ಗಣೇಶ್ ನಾರಾಯಣ್ ಪಂಡಿತರ್ನ ಪೊಪ್ಪ ಅಂದ್ ಪಂಡ್ರೆಲ್ಲ ಮಸ್ತ್ ಪೆರ್ಮೆ ಆಪುಂಡು ಎನ್ನ ಪೊಪ್ಪನ ಫ್ರೆಂಡ್ಲ ಅಂದು ಅಂಚನೆ ನೆತ್ತ ಈ ಕಾಟಿದ ಎಂಕ್ ಅತ್ತಂದೆ ಏನರ್ಲ ಮಸ್ತ್ ಐತೊಟ್ಟು ಒಡನಾಟಡಿಪ್ಪನಾರು ರಮೇಶ್ ಅಣ್ಣಿ ಅರೆಗೆ ಏರುತ್ತ ಬಗ್ಗೆ ಪೂರ ಅಂದೆತ ಹಾವ ಭಾವ ಗುಣನಡತೆ ಮಾತೆಲ್ಲ ಗೊತ್ತುಂಡು ಅಂಚದಿಪ್ಪನಾಗ ಆಡಲೊಂಜಿ ರಡ್ಡು ಪಾತೆರ ಕೇನ್ಗ ರಮೇಶಣ್ಣ ಇಂದು ಏರುತ್ತ ಬಗ್ಗೆ ಇರಗೆ ದಾದ ಖುಷಿತ ವಿಷಯ ಇಂದು ಏರುತ್ತ ಎಂಚ ಒಂಜಿ ಗುಣನಡತೆ ಅಂದು ಪನೊಲ್ಲಿ ಮಾತೆರೆ ಕೇಂಜಿಮೆ ಕೊಯ್ಜಿನ ಮಣ್ಣಲ ಕೇನ್ ಬೊಕ್ಕ ಜವನೆರೆ ಮೊಕಲೆ ಪೂರ ಅಕಲು ಕೊನ ಪೇರು ಕಟ್ಟು ಬೇರೆ ಪೂರ ಅಕಲು ಬೋಡು ಬಕ್ಕ ಗೊತ್ತೆ ಜನಗಲೆ ಪೂರ ಅಂದ್ ಬೊಕ್ಕ ಬಾರಿ ಚೆಕ್ಕಿದಿಟ್ಟು ಪೂರ ಅಂದ್ ಏರು ಬತ್ತಿ ಬೊಕ್ಕನೆ ಎಂಗ್ಲೆ ಎಡ್ಡೆ ಆñala ಎಂಗ್ಲು ಏರು ಅಂದ್ ಅವು ಹೆಂಗ್ ಗೊತ್ತಿತ್ತು ನನ್ನ ವಿಷಯ ಗೊತ್ತುಂಡು ಹೆಂಗೆ ದಯಪಂಡ ಅಂದು ಎಲ್ಲಿ ಒಪ್ಪನಾಗಲ್ಲ ಯಾನ ನೆನೆ ಸ್ಟೇಜ್ ಕೊನದು ಕುಲ್ಲಾರ ಕಾರಣನಿ ಅಂದ್ ವೇಣೂರು ಮುಡ್ಕೋಡಿ ಕಾಟಿ ಅಂದ್ ಮೆಗ್ಗೆನಾಡು ಆಗ ಅಂದ್ ಮಲ್ಪರ ಕಾರಣನಿ ಕಾಟಿ ಅಂದ್ ಧ್ವಜ ಪಂಜ ತಿಂದಂಡ ಕಾಟಿ ಅಂದ್ ಒಂಜಿ ವೇಣೂರು ಮುಡ್ಕೋಡಿಂದ ಪನ್ಪಿನ ಪುದರನ್ನು ಕೊನತಿನ ಈ ಕಾಟಿಂದ ಪನೊಲಿ ಬೊಕ್ಕ ಈ ಒಂಜಿ ಇಲ್ಲಗಾದಿಪ್ಪು ಗಣೇಶ್ ನಾರಾಯಣ್ ಪಂಡಿತರನ್ನ ಪನ್ಪಿನಂಚನೆ ಇಂದೆಕ್ ದುಂಬುಲೆಂಕುಲು ಬೇತೆ ಏರು ತೊಟ್ಟುಗು ಯಾನ್ ಗಿಡತ್ತೊಂದಿತ್ತೆ ಅಪ್ಪಗಲಂಚನೆ ನಮಕೊಂಜಿ ಏರುತ್ತಮಿತ್ತು ಇಂಟ್ರೆಸ್ಟ್ ಇತ್ತಂದು ಕಂಬಳದ ಮಿತ್ತು ಒಂಜಿ ಮಸ್ತ್ ಪೆರ್ಮೆ ಅಭಿಮಾನ ಇತ್ತಂದು ಆಂಡ ಪುದರ್ ಕೊನಪ್ಪುನಂಚಿತ್ತು ಒಂಜಿ ಮಲ್ಲ ಒಂಜಿ ಇನ್ನು ಮಂದಿಜಿ ಬೇತೆ ಏರುಕುಲ್ಲ ಆಂಡ ವೇಣೂರು ಮುಡ್ಕೋಡಿ ಕಾಟಿಂದ ಪನ್ಪಿನ ಈ ಕಾಟಿಯರು ಮಸ್ತ್ ಪುದರನ್ ಕೊನತ್ತದ ನಿಗಲೆ ಗೊತ್ತಿಪ್ಪು ಆನಿ ಇಂದುವೆ ವೇಣೂರು ಮುಡ್ಕೋಡಿದ ಕಾಟಿದ ಒಂಜಿ ಅಂಗಿನ ಪಾಡೊಂದು ಯಾನು 20 ರಾಜ್ಯಾಗ ಪೋದು ನಮ್ಮನ ತುಳು ಭಾಷೆಗೊಂಜಿ ಮಾನ್ಯತೆ ತಿಕ್ಕೋಡು ಬಂದು ಹೋರಾಡ್ನೆ ಅಂಚನೆ ತುಳು ಭಾಷೆಗೊಂಜಿ ಮಾನ್ಯತೆ ತಿಕ್ಕಣ ಬಂಡ ನಮ್ಮನ ಜಾನಪದ ಕ್ರೀಡೆ ನಂಚಿತ್ನ ಕಂಬಳಲ ಒಂಜಿ ಇಂಟರ್ನ್ಯಾಷನಲ್ ಗೇಮ್ ಆಪುಂಡು ಮಾತ ಒಂಜಿ ದೇಶದಕ್ಕೆಲ್ಲ ಎರುನು ತಾಂಕುಲೆ ಕಾಪುಂಡು ಎರುತ್ತ ಸಂತತಿಲ ಬುಳೆ ಉಂಡು ನಮ್ಮನ ಕ್ರೀಡೆಲ ಬುಳೆಪುಣೊಂದು ಪನ್ಪಿನ ಒಂಜಿ ಎಡ್ಡೆ ಪಾತೆರಡು ಈ ಕಾಟಿನೊಟ್ಟಿಗೂ ನಮ್ಮ ಎಪ್ಪನೊಂಜಿ ಬಾರಿ ಖುಷಿತ ವಿಷಯ ಖುಷಿತ ಸಂದರ್ಭ ಅಂದ್ ಪಂಡ್ರೆ ಮಸ್ತ್ ಪೆರ್ಮೆ ಒಂದುಂಡು ಅಂದೆ ಬಲ ಮನ್ಪುಜಿ ಬಲ ಅಂದೆ ಬಲ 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 ಅಂದ್ ಬಲ ಎಸ್ ಇತ್ತೆ ಈತ್ ಪೂರ ಇರ್ನ ಲೈಫ್ದ ಜರ್ನಿದ ಬಗ್ಗೆ ಪಂಡರ್ ಇರ್ನ ಅಚೀವ್ಮೆಂಟ್ಸ್ದ ಬಗ್ಗೆ ಪಂಡರ್ ಸಿನಿಮಾದ ಬಗ್ಗೆ ಎಲ್ಲ ಪಂಡರ್ ನನ್ನ ರಿಲೀಸ್ಗೆ ಖಾಲಿ ಕೆಲವು ದಿನ ಮಾತ್ರ ನನ್ನ 3 ದಿನ 4 ದಿನ ನನ್ನ ಉಳ್ಳಾಡಿ ಎಂಚ ಉಂಡು ಫೀಲಿಂಗ್ ಪೋಡಿಗೆ ಉಂಡ ಆತನ ಆರಾಮ ಅದುಲ್ಲರ ತಿಗಲೆಡು ಗುದ್ದೊಂದುಂಡ ಬಜ್ಜಿಲ್ ಗುದ್ದಿಲ್ಲ ಕಾಪುಂಡು ಮನ್ಪೇರತ್ತೆ ಟೆನ್ಷನ್ ಅಯ್ಯೋ ದಾದಾಪುಂಡ ದಾದನ ಎಂಚದೆತ್ತನು ಬೇರೆ ದಾನ ನಾವೊಂಜಿ ಒಂದುಂಡ ಎಕ್ಸೈಟ್ಮೆಂಟ್ ಎಂಚ ಉಂಡು ಜಂಕುಂಡತೆ ಪೋಡಿಗೆ ಆಪುಚಿ ಎಂಗ ದಾಯಿ ಪೋಡಿಗೆ ಆಪುಜಿ ಬಂಡ ಲೈಫ್ ಪೆಟ್ಟು ಮಸ್ತ್ ತಿಂತೆ ಮಸ್ತ್ ಪೆಟ್ಟು ತಿಂತೆ ಇಂದೇಟಂದತ್ತು ಪೊಪ್ಪ ತೀರ್ ಪೋನಾಗ ಇಂಚಿರ್ದು ಲೋನ್ ದಾಖಲನೆಲ್ಲ ಪೆಟ್ಟು ಇಂಚಿರ್ದು ಫಿಲ್ಮ್ ದಾಖಲನೆಲ್ಲ ಪೆಟ್ಟು ಫಿಲ್ಮ್ ದಾಖಲ ದುಂಬುಡ್ದೆ ಪೆಟ್ಟು ತಿಂದೊಂದು ಬರೋದಿಲ್ಲ ಕೃಷಿಟ್ಟು ನೆಟ್ಟು ನಮ್ಮ ಒಂಜಿ ಮಣ್ಣು ಪತ್ವ ಮಣ್ಣನ್ನು ನಮ್ಮ ಪತ್ತದ ಕೈ ಮುಗಿದ ನಮ್ಮ ಒಂದು ಮಂತಂಡ ಲಾಸ್ಟಿಗೆ ಮಣ್ಣು ಬಂದ್ಬಿಡ್ಗೆ ಈ ನನ್ನ ಪತ್ತದ ಈ ನನ್ನ ನಂಬುದು ಈ ಬದುಕಿ ಅಂಡ ಯಾನಿ ನಾನು ಏಪಲ್ಲ ಕೈ ಬಿಡ್ಪುಜಿ ಎಂದು ಈ ಬೋಡ ಉದಾಹರಣೆ ತುಲೆ ಒಂಜಿ ಮಣ್ಣು ನೀರಿಂಚ ಪತ್ಯರು ಪತ್ತ ನೀರು ಮಣ್ಣು ನಿಂಚ ಬಿಡ್ಲೆ ಬಾಕಿದ ಪೂರ ವಸ್ತು ಇರು ಪತ್ತದ ಇಂಚ ಬಿಡ್ನ ದಾಲ್ ಎಪ್ಪುಜಿ ಕೈಟ್ ಬಟ್ ಇರ್ ಮಣ್ಣನ್ನು ಪತ್ತದ ಇಂಚ ಬಿಡ್ನಾಗ ಮಣ್ಣೊಂದು ಚೂರು ಒರಿದಿಪ್ಪುಂಡು ಕೈಟ್ ದಯಪಂಡ ನಮ್ಮ ಐತ ಸೇವೆ ಮಲ್ತಂಡ ಮಣ್ಣದ ಋಣಟ್ಟು ನಮ್ಮ ಏಪಲ್ ಎಪ್ಪು ಅಂದ್ ಮಣ್ಣು ನಮ್ಮನ್ನ ಏಪಲ್ ಬಿಡ್ದು ಕೊರ್ಪುಜಿ ಪಂಡ ಮಣ್ಣು ನಂಬುದು ಬದುಕಿನ ಏಪಲ
ಹಾಳಾಪುಜೇನು ಸೊ ಅಂಚದಿಪ್ಪನಾಗ ಈ ಮಣ್ಣೆಡ್ ಬೆಂದೊಂದು ಇತ್ತೆ ಲಾಸ್ಟ್ ಟೈಮ್ ನೀರಿಜ್ಜನೆ ಒಂದೇ ಕಂಗದೈ ಪೂರ ಪೋಂಡು ಮಸ್ತ್ ಪೆಟ್ಟು ಪೋಂಡು ಸೊ ಅಂಚದ ಪ್ರತಿ ಒಂಜಿ ಪಾಠನ್ಲ ಲೈಫ್ ಹೆಂಗೆ ಕಲ್ಪ ಒಂದು ಪೋಂಡು ಅಂಚದಿಪ್ಪನಾಗ ಹೆಂಗೆ ಒಂದು ಆತ್ಮಲ್ಲ ಟೆನ್ಷನ್ ಪ್ರತಿವರೆಗೆ ಎನ್ನ ಮೂವಿಯಿಂದ ಬಂದಾಗ ಪೋಡಿಗೆ ಎಪ್ಪುಂಡೆ ಅದೇ ಪಂಡ ಹೊಸ ಕಲಾವಿದೆ ಜನಕ್ಲೆ ಎಂಚ ಎಸೆಪ್ಟ್ ಮನ್ಪೇರು ಏನಾನು ಎಂಚ ಮೇಕಲು ಒಪ್ಪೋನ್ವೇರು ಒಂಜಿ ಅಕಲ್ನ ಇಲ್ಲದ ಮಗೆ ಪಂದು ಎಂಚ ಹೆಂಗೆ ಬೆರಿ ತಟ್ಟದು ಎಂಕುಲುಲ್ಲ ಪೋಲೈ ದುಮ್ಮು ನಡಪುಲ ಪಂಡ ಒಂಜೊಂಜಿ ಕ್ಯಾರೆಕ್ಟರ್ದ ಜನಕ್ಲಿಪ್ಪೇರು ಕೆಲವರಿಗೆ ಕಾಮಿಡಿಯೇ ಇಷ್ಟ ಕೆಲವರಿಗೆ ಫೈಟೇ ಇಷ್ಟ ಕೆಲವರಿಗೆ ಸ್ಟೋರಿ ಇಷ್ಟ ಅಂಚದು ಒಂಜಿ ರೀತಿಯ ಜನಕ್ಲಿಪ್ಪೇರು ಮಾತ ಜನಕ್ಲೆಲ್ಲ ಒಟ್ಟು ಬಾರ್ದು ಈ ಪಿಕ್ಚರ್ ಎಡ್ಡೆ ಉಂಡು ಒಂದು ಪನ್ಪವ ನಾವು ಮಸ್ತ್ ಬಂಗ ಕರೆಕ್ಟ್ ಅಂಚದಿಪ್ಪನಾಗ ಮಾತ ಜನಕ್ಲು ಕೆಲವರು ಎಂಚ ಪಂಡ ಕೆಲವರು ನಮ್ಮ ಜವನೇರು ಪಂದು ಪೋಪೇರು ಕೆಲವರು ಆಯರಿ ಹೀರೋ ಬುಳೆ ಓಡು ಒಂದು ಪನ್ಪೇರು ಪಂಡ ಎಂಗಿತ ಎಂಚ ಪಂಡ ಎಂಕ ಕ್ಯಾರೆಕ್ಟರ್ ಇಂಚ ಕೊಡ್ತೇರು ಯಾನ್ ಆ ಕ್ಯಾರೆಕ್ಟರ್ ಇಂಚ ಮಲ್ದೆ ಎಂಕ ಕ್ಯಾರೆಕ್ಟರ್ ಬೇತೆ ಕೊರಿಯರ್ದ ಯಾನ್ ಬೇತೆ ಮನ್ಪೆ ಗಬ್ಬರ್ ಸಿಂಗ್ ಬನಿ ಬೇಟಿಗೆ ನಮಕ್ ಸಿಂಗಮ್ದ ಅತ್ತಂಡ ಸಿಂಗಮ್ ರಿಟರ್ನ್ಸ್ ಅಂಚಿನತೆ ಒಂತ ಮಾಸ್ ಮಸಾಲ ಸಿನಿಮಾದ ಪುದರ್ದ ಕೇನ್ಲಾಗ ಗಬ್ಬರ್ ಸಿಂಗ್ ನೆಟ್ ಶರಣ್ ಖಾಲಿ ಫೈಟ್ ಆಕ್ಷನ್ ಮಾತ್ರ ಮಂತದೇರ ಅತ್ತಂಡ ಕಾಮಿಡಿ ಇಲ್ಲದನಲ್ಲ ಬೇತೆ ಜಾನರಲ್ಲ ಪರ್ಫಾರ್ಮೆನ್ಸ್ ಮಂತ ಕಾಮಿಡಿ ಇಂದು ಮೂವಿ ಎಂಚ ಬರ್ಪುನು ಬಂಡ ಒಂಜಿ ರೌಡಿ ರೋತೋಡು ಬಂದ್ಪೇರು ಸೊ ಅವಿತೆ ಪೂರೆಂಕ್ ಪಂಡ ಇಟ್ ಆಲ್ರೆಡಿ ಮೆನ್ಷನ್ ಮಂತದೇರು ಸತ್ಯ ಘಟನೆ ಅಂಚ ಸುಮಾರು ಜನಕ್ಕೆ ಒಂಜಿ ಕ್ಯೂರಿಯಾಸಿಟಿ ಎನ್ನಡಲ್ ಒಂಜಿ 10 ಜನಕ್ಕೆ ಎಂಡು ಎಂಚಿನ ಸತ್ಯ ಘಟನೆ ಒಯ್ತ ರಿಲೇಟೆಡ್ ಮಾರೆ ಮಂದಿರ ಮಕ್ಕಳು ಅವೊಂಜಿ ಉತ್ತರ ಪ್ರದೇಶದ ಒಂಜಿ ಸತ್ಯ ನೈಜ ಘಟನೆ ಅವು ಅಂಚದಿಪ್ಪನಾಗ ಅವು ಸ್ಟೋರಿನ ಪಂಡ್ರ ಆಪುಜಂಕ್ ಓಕೆ ಓಕೆ ಸೊ ಇದು ಕೇಂದ್ರಲ ಬಲ್ಲಿ ಅಂಚದಿಪ್ಪನಾಗ ಕಾನ್ಸೆಪ್ಟ್ ಎಡ್ಡೆ ಉಂಡು ಒಂಜಿ ಅವೇನು ಯಾನ್ ಸತ್ತ ಬಂದ್ಪುಜಿ ಇಂಚ ಬತ್ತದ ಬಂತೆ ಇತ್ತ ಕೆಲವೊಂಜಿ ಇನ್ನೇನು ಪೊಲೀಸ್ಗೆ ಕ್ಯಾರಿ ಮನ್ಪರ ಆಪುಜಿ ಆಗ ದಯ ಕ್ಯಾರಿ ಮನ್ಪರ ಆಪುಜಿ ಪಂಡ ಆಯ್ ಒಂಜಿ ಗೌರ್ಮೆಂಟ್ ಅಂದೆತ್ತ ಸಿಸ್ಟಮ್ದ ಒಂಜಿ ಅಂಡಾಡಿಪ್ಪೆ ಆಗ ಈತ್ ಮಾತ್ರ ಮನ್ಪೋಡು ಗಂದೆತ್ತ ಶೂಟ್ ಮಾಡ್ಬೋಡ ಆಯ್ ಪರ್ಮಿಷನ್ ಬೋಡು ಒರಿಯಾಗ ಹಾಕೋಡ ದಾಯಿಗೆ ಹಾಕಿ ಅವು ಬೋಡು ಪೂರೆಕ್ಲ ಅಂದು ಕೊರ್ರೆ ಪೋಡು ಒರಿ ರೌಡಿ ಆಯ್ ಗಂದೆತ್ತ ಶೂಟ್ ಮಾಡ್ಬೋಡ ಏನಲ್ಲ ಪರ್ಮಿಷನ್ ಕೊಡು ಆಯ್ ದೆಪ್ಪೆ ಶೂಟ್ ಮನ್ಪೆ ಸೊ ಅವು ರಿಲೇಟ್ ಬೇಕು ದಯಪಂಡ ಅನ್ಯಾಯನ ಇಂಬೆ ಒಲ್ಪ ಅನ್ಯಾಯ ಒಂದುಂಡು ಅಲ್ಲೇ ಡ್ರಾ ಅಲ್ಲೇ ಬಹುಮಾನ ಅಂಚದು ಅಲ್ಪ ನ್ಯಾಯ ಐಕ್ ತಕ್ಕ ಪಾಠನ ಕಲ್ಪವೆ ಅಂಚಿನೊಂಜಿ ಕಾನ್ಸೆಪ್ಟ್ ಬೊಕ್ಕ ಬಡವರಿಗೂ ಸಹಾಯ ಮನ್ಪೆ ಏರ್ಪುರ ತಪ್ಪು ಮಲ್ತದು ಎತ್ತೋಜಿ ಅಂತ ಮಂಡೆ ಹಾಕದು ದೋಚಿದು ರೇಪ್ ಮಂತದು ಹೊಣ್ಣುಲೇನ ಜೀವನ ಹಾಳು ಮಂತದು ಮಲ್ಲ ಕಾಸದೆ ಬಂದು ಕಾಸಿನ ಅಟ್ಟಿ ಕಟ್ಟು ದಿಪ್ಪೇರತ ಅಕ್ಲೆಡಂಬೆ ಕಾಸು ವಸೂಲ್ ಮಂತ್ವೆ ಏರ್ ಪಾಪದಕ್ಲುಲ್ಲೇರ ಅಕ್ಲೆಗ್ ಇಂಬೆ ಆ ಮಲ್ಲಕ್ಲೆ ಇರ್ದು ಏರ್ ಪುರ ಮಂಡೆಗೆ ಹಾಕಿನ ಪುರ ಕಾಸಿ ಪುಣತೆ ಅವಿಂದ ಪಾಪದಕ್ಲೆಗ್ ಹೆಲ್ಪ್ ಮಂತ್ವೆ ಇಂದು ಒಂಜಿ ಇಂದೆತ್ತ ಸ್ಟೋರಿ ಎಸ್ ಅಂಚನಿತ್ತೆ ಸಿನಿಮಾದ ಪ್ರೊಡಕ್ಷನ್ ಹೌಸ್ ಬಗ್ಗೆ ಎಲ್ಲ ಪಾತಿರೋಡು ಮುತ್ತು ಗೋಪಾಲ್ ಫಿಲ್ಮ್ಸ್ ಬಂಡದು ದೇಪಂಡ ಒಂಜಿ ಪಣವ ಬೋರ್ಡ್ ನಂಚಿನ ನಿರ್ಮಾಪಕರು ಇಜ್ಜಿ ಬಂದಂಡ ಸಿನಿಮಾಲ ಇಜ್ಜಿ ಕಲಾವಿದರ್ಲ ಇಜ್ಜಿ ಕನಸು ಕಟ್ಟಿನ ನಿರ್ದೇಶಕನ ಕನಸು ಅಡೆಗೆ ಯಾರ್ದಡು ಉಂಟು ದಾದ ಬನ್ಪಾರ್ ಪ್ರೊಡಕ್ಷನ್ ಹೌಸ್ ಬಗ್ಗೆ ನಿರ್ಮಾಪಕರ್ನ ಬಗ್ಗೆ ಸತೀಶ್ ಪೂಜಾರಿ ಬಾರ್ಕೂರ್ ಅಂದ್ ಸತೀಶ್ ಪೂಜಾರಿ ಬಾರ್ಕೂರು ಆರು ಪ್ರತಿ ಒರಿ ಕಲಾವಿದಾಗಲ ಪ್ರತಿ ಒರಿ ಆಕ್ಟರ್ಗಲ ಆಯನ ನಂಬುದೋರಿ ಕಾಸು ಪಾಡುತ್ತ ಆಯನ ದೇವಿ ದೇಪಂಡ ಆಯನ ಟ್ಯಾಲೆಂಟ್ನ ತೂದು ಒಂಜಿ ಕಾಸು ಪಾಡಿರತ್ತ ಓಕೆ ಇಂಬೆ ಆವು ಇಂಬೆ ಎಡ್ಡೆ ಮನ್ಪೆ ಸೊ ಆಯನ ಪಾಲ್ದ ಆಕಲ್ ದೇವೇರ ಏಪೆ ಎತ್ತನಲ್ಲ ಎಂಜಲ್ ಮಾಡ್ಬಿಡ ಎಂಗಲ್ನ ಐತೆ ಏನನ್ನ ಇತ್ತಾರ ತೂದು ಸೆಲೆಕ್ಟ್ ಮಲ್ತೇರಿ ಸೆಲೆಕ್ಟ್ ಮಲ್ತದ ಲಾಸ್ಟಿಗೆ ಏನನ್ನ ಈ ಮೂವಿಗೆ ಒಂದು ಮಲ್ತೇರಿ ಯಾನ್ ಈ ಮೂವಿದ ಆಕ್ಟ್ ಮಂತೆ ಆಕ್ಟ್ ಮಂತ್ ಇಪ್ಪನಾಗ ಎಡ್ಡೆಡು ಸುಲಾ ಇಂಚ ಮನ್ಪ್ಲ ಅಂಚ ಮನ್ಪ್ಲ ಒವೇ ವಿಷಯ ಅಡ್ಲೆಂಗ್ಲೆಗ್ ಒಂಜಿ ಬಂಗಂದು ಕೊಡ್ತಿದ್ದೀರ ಪಂಡ ಇತ್ತೆ ಯಾನ್ಲ ರೀಸನ್ಲಿ ಇತ್ತೆ ಐತೇನು ಸಿಂಪಲ್ ಅದು ಬಂದ್ಪುನಂಡ ಎಂಕಿತ ಮುಲ್ತರ್ದು ಉಡುಪಿ ಬೋಡು ಮುಲ್ತರ್ದು ಉಡುಪಿಗೆ ಬೋರ್ಡ್ ಬಂಡ ಒಂಜರೆ ಸಾವಿರದ ಪೆಟ್ರೋಲೇ ಬೋರ್ಡ್ ಅಡೆ ಪೋರೆ ಸೊ ಯಾನ್ ಈತೆ ಬಂದಿತ್ತೆ ಸರ್ ಹೆಂಗ ನುಪ್ಪಿ ಜನ ಮಲ್ಲೇಜಿ ಯಾನ್ ನೀರು ಪರ್ದೆ ಅಂತ ಬದುಕುವೆ ಅಡೆ ಬರ್ರೆಂಗೆ ಬೈಕ್ ಪೆಟ್ರೋಲ್ ಬೋಡತ್ತೆ ಸರ್ ಪೆಟ್ರೋಲ್ದು ಒಂಜಿ ಕೊರ್ಲಿ ಬುಕ್ಕ್ಯಾನ ಶೂಟಿಂಗ್ ಆಯ್ಕಂದ ಎಗ್ ಬರ್ಪೆ ಸೊ ಅಂಚ ಬಂಡೆ ಬುಕ್ಕ ಎಂಚ ಬಂಡೆ ಎಂಕ್ ಬುಳೆಯೋಡು ಸರ್ ಎಂಕ್ ಮಲ್ಲ ಅವಡು ಇತ್ತೆ ಆ ಒಂಜಿ ಪ್ರೊಡ್ಯೂಸರ್ ಗೆಂದಿಯರ್ ಪಂದಾಂಡ ಎಲ್ಲೆ 4 ಫಿಲ್ಮ್ ಆರು ಮನ್ಪೆರೆ ಕರೆಕ್ಟ್ ಚಾನ್ಸ್ ಕೊರ್ಪೆ ಎಂಕೆ ಕೊರ್ಪೆರೆ ಬಂದ್ಪುಜಿ ಎಂಕೆ ಕೊರಡನ್ಲ ಯಾನ್ ಬಂದ್ಪುಜಿ ಎನ್ ಆಕ್ಟಿಂಗ್
ಎಡ್ಡೆ ಉಂಡ ಯಾನ್ ಆ ಫಿಲ್ಮ್ಗೆ ಓಕೆನಾ ಸೂಟೇಬಲಾ ಹೆಂಗ್ ಕೊರಡು ಅತ್ತು ಬೇತೋರಿ ಓಕೆನಾ ಆಗ ಕೊರಡು ದಾಯೆ ದಾಯ ಪಂಡ ಆಯಲ ಬುಳೆಯಾಡು ಕರೆಕ್ಟ್ ಆಯಲ ಕಲಾವಿದೆ ಬುಳೆಯಾಡು ತುಳು ಇಂಡಸ್ಟ್ರಿ ಬುಳೆಯಾಡು ಖಂಡಿತ ತುಳು ಭಾಷೆ ಬುಳೆಯಾಡು ಎಂಕೆ ಕೊರಡು ಯಾನೆ ಮಲ್ಲಾಪೆ ಯಾನೆಂದು ಆಪೆ ಪಂಡವು ಎನ್ನ ಈಗೋ ಹಾಪುಂಡು ಏರೆಗ್ಲ ಕೊರಡು ಆರು ಪ್ರೊಡ್ಯೂಸರ್ ಮಿತ್ತು ಬುರಿಯರು ಆರ್ನ ಅರೆಗ ಆಯ್ನತ್ ಕಾಸು ಬತ್ತಂಡು ಕುಡೋರಿಯನ್ನ ಆಕ್ಟರ್ ಎತ್ತೇರು ಆಯಲ ಎನ್ನ ಲೆಕ್ಕನೆ ಎತ್ತೋ ಬಂಗ ಬರೊಂದಿಪ್ಪೆ ಆಯಲೊಂದು ಮಂತ್ ಆಯಲ ಮಿತ್ತು ಹೋಪೆ ಆತ ಆಯಲ ಬುಳೆ ತುಳು ಇಂಡಸ್ಟ್ರಿ ಬುಳೆ ಉಂಡು ಸೊ ಅಂಚದಿಪ್ಪನಾಗ ಪ್ರೊಡ್ಯೂಸರ್ ಎಂದು ಪಂಪಿನ ಪ್ರತಿವರಿ ಕಲಾವಿದನ ದೇವೇರೆ ಅಂದಪ್ಪ ನಿಜ ನಿಜ ಬೊಕ್ಕ ನಮ್ಮನ ಪ್ರಜ್ವಲ್ ಬೈ ಇಂದುಲ್ಲೇರು ಅಲ್ಲ ಎಡಿಟ್ ಪೂರ ಮಲ್ದೇರು ಬಾರಿ ಶೋಕುಡು ಎಡಿಟ್ ಮಲ್ದೇರು ಲಾಸ್ಟ್ ರಜ್ ಮೂಜಿ ಸೀನ್ಸ್ಲಾರ್ ಒಂದು DOP ಮಲ್ದೇರು ಬೊಕ್ಕನೆ ಎಂಬೇರೆ ರವಿ ಸುವರ್ಣ ಪನ್ಪಿನಾರು ಆರ್ ಮಸ್ತ್ ಫಿಲ್ಮ್ಲ ಮಲ್ದೇರು ಮಸ್ತ್ ಫಿಲ್ಮ್ ಮಲ್ತದೈತೆ ನೆಕ್ಸ್ಟ್ ಒಂಜಿ ರಡ್ಡು ಮೂಜಿ ಫಿಲ್ಮ್ಗಳ ಯಾನ್ ಸೆಲೆಕ್ಟ್ ಆತೆ ಅರ್ನ ಪಂಡ ಆರೊಂಜಿ ಅಪ್ರೋಚ್ ಮಲ್ದೇರು ಸೊ ಇಂಚಿನವರಿ ಹುಡುಗಿಯೊಲ್ಲೆ ಸೊ ಆನು ತೂಲೆ ಓಕೆ ನಾಂಡ ನಿಕ್ಲ ಮೂವಿಗೆ ಲೆಪ್ಲೆ ಪಂಡ್ ಆರ್ ಅಪ್ರೋಚ್ ಮಲ್ದೇರು ಅಂಚದಿಪ್ಪನಾಗ ತಿಕ್ಕಂಡ ಅಜ್ಜನೆಲ್ಲ ಕಟಿಲ್ದಪ್ಪನ ಆಶೀರ್ವಾದ ನನ್ನತ್ ಜನಕ್ಲೆ ಎದುರಾನು ಬರ್ಪಲೆಕ ಹಾಪುಂಡು ನನ್ನತ್ ಫಿಲ್ಮ್ ಅನ್ಪ್ಲೆಕ ಹಾಪುಂಡು ಸೊ ಅಂಚದು ಇನ್ನು ಮಲ್ದೇರು ಪೂರಾದ ಪಾತೆರ್ದ ಪೂರಾತ ನನ್ನ ಏಪ ಮೂವಿ ಶೂಟಿಂಗ್ ಎಂದು ಪಂಪೇರು ಅಂಚದಗೋಸ್ಕರ ಕಾತೊಂದುಲ್ಲೆ ಸೊ ಒಂಜೊಂಜಿ ಮೊಟ್ಟುಲ ಒಂಜೊಂಜಿ ಪಾಠ ಕಲ್ಪವನುಂಡು ಈತ್ ಮೊಟ್ಟು ಇಂಚೆ ಬುಡತೊಂದು ಫೋನ್ ಆಗಲ್ಲ ಯಾನವ್ರ ಇಂಚ ಪಿರದಿರ್ಗು ತೂಪೆ ಒಲ್ತು ಬೈದೆ ಯಾನ್ ಒಲ್ತು ಬೈದೆ ಅಂತ ಓಲ್ ದಂಟದೆ ಅಂದ್ ಓಲ್ ದಂಟದೆ ಬಸ್ ಸ್ಟ್ಯಾಂಡ್ ಜತ್ತದ್ನಲ್ಲ ಅಂದುಂಡು ಒಂಜಿ ವಾರ 2 ವಾರ ಬಂಜಿಗೆ ತಿನ್ನಂದೆಲ್ಲ ಇತ್ತನ ದಿನ ಉಂಡು ಏರೇರ್ನ ಉನಸ್ಗೆ ಬಯಕದ್ನೆಲ್ಲ ಆಸೆ ಉಂಡು ಓಲೋಲು ಮದಿಮೆ ಅಲ್ಪ ಮುಲ್ಪ ಎಪ್ಪನಾಗ ನಮಕ್ ಉನಸಿಜ್ಜಿ ದಾನ್ನ ಒಂಜಿ ಇಂದೆಟ್ಟು ಅಡೆಪೋದು ಎಂಗುಲು ಉನಸ್ ಮಂತದ್ದು ಬಂಜಿ ದಿಂಜ ಅದನ್ನೆಲ್ಲ ದಿನ ಉಂಡು ಮಸ್ತ್ ಉಂಡು ಸೊ ದಾದನ್ ಬಂದ ಮಂಡ ಒಂದು ಪೂರ ಎಂಗ್ಲೆ ಒಂಜಿ ಕಲ್ತೊಂದು ಬರ್ಪಿನ ಪಾಠ ಒಂದು ಆತೆ ಖಂಡಿತ ಶರಣ್ಣ ಈತ ಪೊರ್ತು ಅರ್ನ ಒಂಥರ ನಮ್ಮ ನಿಜವಾದ ಸಿನಿಮಾದ ಇಂಟರ್ವ್ಯೂ ಒಂದು ಬರ್ತೀನಿ ಬಟ್ ಇರ್ನೆತ್ತ ರಿಯಲ್ ಲೈಫ್ದಲ್ಲ ಸ್ಟೋರಿಗೆ ಏನಾಗ ಸತ್ಯವಾದಲ್ಲ ಒಂಥರ ಮನಸ್ಸಿಗೆ ಮುಟ್ಟುಂಡು ಒಂಜಿ ಜವಾಬ್ದಾರಿನ ತರಕ್ಕೆ ಮಾಡೊಂದು ಐತ ಒಟ್ಟಿಗೆ ಕನಸು ಸಿನಿಮಾದ ದಾದಾಂಡಲ ಮನ್ಪೋಡು ಒಂದು ಅವಕಾಶ ಬಯಕೆ ಅವಮಾನ ಸೋಲು ಮಸ್ತ್ ಪೂರಲ್ಲ ಸೊ ಖಂಡಿತವಾದಲ್ಲ ಒಂದೊಂಜಿ ಇಂಟರ್ವ್ಯೂ ಒಂದು ಪನ್ಪುನ ಹಿಡ್ದಲ್ಲ ತುಳು ಇಂಡಸ್ಟ್ರಿಗೆ ಒರಿ ಕಲಾವಿದೆ ಬರೊಂದುಲ್ಲೆ ಹೊಸಬೇನೆ ಐತೆ ಮೂಜಿಸಿ 2 ಸಿನಿಮಾ ಆಲ್ರೆಡಿ ಅರ್ನ ಬೈದನ್ನ ಆಂಡಲ್ಲ ಹೊಸಬೇನೆ ಎಂದೇ ಪನೊಲಿ ದೇ ಪಂಡ ಏತೋ ಜನಕ್ಕೆ ಶರಣ್ ಪನ್ವಿನ ಪುದ್ದರೆಗೆ ಎಂದು ಜರಿ ಈ ಮೋನೆ ನನ್ನಲ್ಲ ತೂತು ಜರ ಅಂಚದೊಂಜಿ ಅರ್ನೊಂಜಿ ಇಂಟ್ರಡಕ್ಷನ್ ವಿಡಿಯೋ ಬಂದಿಲ್ಲ ಪನೊಲಿ ಯಾರು ಏರು ಒಲ್ಪದಾರು ದಾದ ಮಂದಿರ ಅರ್ನ ಸಾಧನೆ ದಾದ ಈ ಸಾದಿಗೆ ಬರಿಯರೆ ಯಾರಿಗೆ ಪ್ರೇರೇಪಣೆ ಏರು ಮಾದ ಕೈಪಾತದೇರು ಪ್ರತಿಯೊಂದೆಲ್ಲ ರೀತಿ ವಿಡಿಯೋ ಪಂತೇರು ಸೊ ಫೆಬ್ರವರಿ 3ನೇ ತಾರೀಕು ದಾನಿ ತುಳುನಾಡದ ಒರ್ಮೆ ನಮ್ಮ ಗಬ್ಬರ್ ಸಿಂಗ್ ಸಿನಿಮಾ ರಿಲೀಸ್ ಆಗೊಂದುಂಡು ಸೊ ಶರಣ್ ನಮ್ಮ ಜನಕ್ಲೆಡ ಈರು ಪ್ರೀತಿಡ್ ಎಲ್ಲಂಜಿ 3ನೇ ತಾರೀಕು ದಾನಿ ತುಳುನಾಡದ ಒರ್ಮೆ ಉಡುಪಿ ಕುಡ್ಲ ಪುತ್ತೂರು ಬೆಳ್ತಂಗಡಿ ಐದು ಬೊಕ್ಕ ಪೂರ ಕಡೆಲ್ಲ ತುಳುತ ಬೆಲ್ಟಡ್ ಓಲು ಸಿನಿಮಾ ರಿಲೀಸ್ ಆಪುಂಡು ಪಡುಬಿದ್ರೆ ಅವಾರ್ಡ್ ಈರು ಜನಕ್ಲೆಗ್ ಪ್ರೀತಿಡ್ ಆಹ್ವಾನ ಕೊರ್ಪುಂಡ ದಾದ ಕೊರ್ಪಾರ ಯಾನ್ ಜನಕ್ಲೆ ಪನ್ಪಿನಿತೆ ಬೇಪಂಡ ಏನನ್ ಎರಾವರಿ ದೂರದ ಶರಣ್ ಶೆಟ್ಟಿ ಗಬ್ಬರ್ ಸಿಂಗ್ದ ಹೀರೋ ನೆನ್ಯೋಚಿ ನಿಖಲ್ನ ಇಲ್ಲದ ಮಗೇನೇನಿಲೆ ಇಲ್ಲದ ಮಗೇಂದೇನಿ ನಿಖಲ್ನ ಇತ್ತ ಎತೋ ಇಲ್ಲದ ಮಗೇಂದೆನಿನಾಗ ನಿಖಲ್ನ ಇಲ್ಲದ ಮಗೆ ಒಂಜಿ ಎಲ್ಲಿಯ ತಪ್ಪು ಮನ್ಪರು ಸೊ ನಿಖಲ್ ಪೆಟ್ಟು ಪಾಡ್ದು ಸರಿತ ಅದಿಗೆ ನಡಪೋಂದು ಪೋಪಾರು ಅಂಚನೆ ಏಣ ಮಸ್ತ್ ತಪ್ಪು ಆದಿಪ್ಪು ಒಪ್ಪಾದಿಪ್ಪು ಅವೇನು ಪೂರ ನಿಖಲ್ನ ಉಡಲ್ಗೆ ಪಾಡ್ಲಿ ದೇಪಂಡ ಕೆಲವೊಂಜಿ ಫಿಲ್ಮ್ ನಿಖಲಿಗೆ ಇಷ್ಟ ಅವರಲ್ಲ ಯಾವ ಇಷ್ಟ ಅವಂದಿಪ್ಪರಲ್ಲ ಯಾವ ಅಂಚದಿಪ್ಪನಾಗ ನಿಖಲ ಒಂಜಿ ಇಲ್ಲದ ಮಗೆ ಅಂದು ಪಂದು ಹೆಂಗೆ ಸಪೋರ್ಟ್ ಮನ್ಪ್ಲೆ ನಿಖಲು ಈ ಫಿಲ್ಮ್ಗೆ ಸಪೋರ್ಟ್ ಮಂತಂಡ ನಾನಾತ್ಯಾನ ಫಿಲ್ಮನ್ನು ಮನ್ಪರೆ ಹೆಂಗೆ ಅವಕಾಶ ತಿಕ್ಕೊಂಡು ನಾನಾತ್ ಫಿಲ್ಮನ್ನು ಮಂತದು ನಿಖಲಿಗೆ ಒಂಜಿ ಮನೋರಂಜನೆ ಕೊರ್ರೆ ಹಾಪುಂಡು ನಿಖಲ್ನ ಎದುರಿಗೆ ಅಂದು ಬರ್ರೆ ಹಾಪುಂಡು ನಾನು ಕೇನುವೆ ದಯಂತ ಪಂಡ ಎಲ್ಲೇ ಚಿಗುರು ಯಾನು ಎಕ್ತಾನೆ ಪಂಡೆ ಎಲ್ಲೇ ಚಿಗುರು ನೇನು ಕಿನ್ಕುಲ್ನ ನಿಖಲ್ನ ಕೈಟುಂಡು ಬುಳೆಪೋಣನ ನಿಖಲ್ನ ಕೈಟುಂಡು ನಿಖಲ್ನ ಇಲ್ಲದ ಮಗೆ ಪಂದು ಬುಳೆಪಾಲೆ ತಪ್ಪು ಸಾದಿಗೆ ಪೋಂಡ ಈ ತಪ್ಪು ಸಾದಿಗೆ ಪೋಂದುಲ್ಲ ಪಂದು ಪಲ್ನೆ ಸರಿ ಸಾದಿಗೆ ಪೋಂದುಲ್ಲ ಪಂಡ ಬೆರಿ ತಟ್ಟದು ಸರಿ ಸಾದಿಗೆ ಪೋಂದುಲ್ಲ ಎಂಗುಲ್ ನಿನ್ನೊಟ್ಟಿಗೆ ಉಲ್ಲ ಅಂದು ಪಂದು ಆಶೀರ್ವಾದ ಮನ್ಪ್ಲೆ ಪಂದು ಕೇಂದುಲ್ಲೆ ಸೋಲ್ಮೇಲು ಜೈ ಹಿಂದ್ ಜೈ ತುಳುನಾಡು ಎಸ್ ಅಂಚನೆ ಬುಕ್ ಮೈ ಶೋಟ್ ಬಹುಶಃ ಈ ಇಂಟರ್ವ್ಯೂ ಬರ್ಪಿನ ಹೊರತುಗು ನಮ್ಮ ಸಿನಿಮಾದ ಬುಕಿಂಗ್ಸ್ ಎಲ್ಲ ಓಪನ್ ಆದ ಪುನಃ ಚಾನ್ಸಸ್ ಉಂಡು ಅಂಚನೆ ಒಂಜಿ ವಿಷಯದಾದಂತ ಪನ್ನಾಗ 3ನೇ ತಾರೀಕು ದಾನಿ ಕಾಂಡೆ 10 ಗಂಟೆಗೆ ನಮ್ಮ ಸಿನಿಮಾದ ಇನಾಗರೇಷನ್ ಕುಡ್ಲದ ಭಾರತ ಸಿನಿಮಾ ಸುಡುಂಡು
ಮಸ್ತ್ ಜನ ಟ್ರೈಲರ್ ಸಾಂಗ್ಸ್ ಅವು ಒಂದು ಪೂರ ತೂದಿಪ್ಪರ್ ಆಂಡ ಕಲಾವಿದ್ಯರ್ ನಕ್ಲೆ ಎಂಕುಲು ಓಲ್ ತಿಕ್ಕುನಿ ಅಕಲ್ನ ಒಟ್ಟಿಗೆ ಎಂಗ್ಲಿಗೆ ಸಿನಿಮಾ ತೂಪಿನದಲ್ಲ ಅವಕಾಶ ಉಂಡ ಅಂದ್ಕೆಂಡರ್ನ ಖಂಡಿತವಾದಲು ಉಂಡು ಫೆಬ್ರವರಿ 3ನೇ ತಾರೀಕು ದಾನಿ ಕಾಂಡೆ 10 ಗಂಟೆಗೆ ಕುಡ್ಲದ ಭಾರತ್ ಸಿನಿಮಾಸ್ಗೆ ನಿಕುಲು ಟಿಕೆಟ್ ದೆತ್ತದು ಬತ್ತಾರನ ಫಸ್ಟ್ ಶೋ ತಾನಿ ಈ ಸಿನಿಮಾಡು ಬೆಂತಿನಂಚಿನ ಪೂರ ಕಲಾವಿದರು ಟೆಕ್ನಿಷಿಯನ್ಸ್ ನಕುಲು ಅವ್ಲು ಉಲ್ಲೇರು ನಿಖಿಲಿಗೆ ಅಕಲ್ನ ಒಟ್ಟಿಗೆನೆ ಕುಲ್ದು ಸಿನಿಮಾ ತೂಪಿನ ಅವಕಾಶ ಎಲ್ಲ ಉಂಟು ಅಂಚೆನೆ ನನಲ್ಲ ಈ ಇಂಟರ್ವ್ಯೂ ತೂಪುನ ಮುಟ್ಟ ಏರ್ಲ ಸಾಂಗ್ಸ್ ಟ್ರೈಲರ್ ಟೀಸರ್ ದಾದಲ ತೂತು ಜರ್ ಬಂದಾಂಡ ಜಸ್ಟ್ ರೋಲ್ ಫಿಲ್ಮ್ಸ್ ಬಂಪುನಂಚಿನ ಯೂಟ್ಯೂಬ್ ಚಾನಲ್ಗೆ ಪೋಲೆ ಈ ಸಿನಿಮಾದ ಪ್ರತಿ ಕಂಟೆಂಟ್ನ ತೂಲೆ ನಿಕ್ಲೆ ಖಂಡಿತವಾದ್ಲ ಇಷ್ಟ ಪುಣೊಂದು ಪನ್ನೊಂದು ನಿಕನ ಫ್ಯಾಮಿಲಿದೊಟ್ಟಿಗೆ ರಡ್ಡರ ತಿಂಗಳೊಡ್ದು ಬೊಕ್ಕ ಒಂಜಿ ತುಳು ಸಿನಿಮಾ ಥಿಯೇಟರ್ಗೆ ಬರೋದು ಖಂಡಿತವಾದ್ಲ ಈ ಸಿನಿಮಾ ನಿಕುಲು ಸಪೋರ್ಟ್ ಮನ್ಪುಲೆ ತುಳು ಭಾಷೆನ ಒರಿಪಾಗ ತುಳು ಭಾಷೆನ ಪ್ರತಿ ಸಲ ಪಾತಿರ್ಗ ಜಾಸ್ತಿ ಪಾತಿರ್ಗ ತುಳು ಭಾಷೆ ನಮ್ಮ ಒರಿಪ ಓಡು ಪನ್ಪು ಹಿಡಿದು ಏತ್ತಾಪುಣ ಆತ ಪಾತಿರ್ಗ ಕುಡೋರಿಯಾಗ ನಂಜಿ ಓಡೊಂದು ಓ ಭಾಷೆ ಮಾರಿ ಎಂಕಲ ಕಲ್ಪೋಡು ಬಂದದ್ದು ಸೊ ಆಯ್ನಾತು ಜಾಸ್ತಿ ತುಳು ಪಾತಿರ್ಗ ನಮ್ಮ ಶರಣ್ ಶೆಟ್ರು ತುಳು ಭಾಷೆಗೆ ಮನೆ ಪರಿಚಯದಾಗ ಸೇರೋಡು ಈಗ ಒಂಜಿ ಸ್ಥಾನಮಾನ ತಿಕ್ಕೋಡು ಪಂಡದು ಒಂಜಿ 2 ವರ್ಷದ ದುಂಬು ಒಂಜಿ ಸಲ ಆಲ್ ಓವರ್ ಇಂಡಿಯಾ ಬೈಕ್ ರೈಡಿನ ಮಂತಿತ್ತಿ ರೈಟ್ ಯಶಸ್ವಿಯಾದ ರಿಟರ್ನ್ ಆತಿರು ಐದು ಬುಕಾರ ನಾ ಕಲಾ ಜೀವನ ತುಳು ಬಾವುಟನ್ ತುಳು ಬಾವುಟನ್ 28 ರಾಜ್ಯದ ರಾಪದು ನಮ್ಮನ ಡೆಲ್ಲಿದ ಕಲ್ಚರಲ್ ಮಿನಿಸ್ಟ್ರಿಗೆ ನಮ್ಮನ ಭಾಷೆಗೊಂಜಿ ಮಾನ್ಯತೆ ಕೊರ್ಲೆ ಬಂದು ಎಲ್ಲಿ ಒಂಜಿ ಮದಿಪುಲ್ನ 6ನೇದು ದೀತ ನಮ್ಮ ಎಸ್ ಸೂಪರ್ ತುಳು ರಕ್ಷಣಾ ವೇದಿಕೆದಾಕೆಲ್ಲ ಸಪೋರ್ಟ್ ಮಂತೇರಿ ಯೋಗೀಶ್ ಶೆಟ್ರ್ ಮಸ್ತ್ ಸಪೋರ್ಟ್ ಮಂತೇರಿ ಮಾತ ತುಳುನಾಡದಾಗಲಾಗಲ ಯಾನು ಒಂಜಿಕೇನನ್ನು ತುಳು ಭಾಷೆನ ಒರಿಪಾಲೆ ಅಂಚನೆ ತುಳು ಮಣ್ಣದ ಮಾತ ಕಲಾವಿದರನ್ನ ಒಲಿಪಾಲೆ ತುಳು ಫಿಲ್ಮ್ನ ಒಲಿಪಾಲೆ ನಮ್ಮಂಚಿನ ಎಲ್ಲ ಕಲಾವಿದರನ್ನ ಒಲಿಪಾಲೆ ಕೆಲವೊಂದು ಸೂಪರ್ ಕುಡೊಂಜಿ ಥ್ಯಾಂಕ್ಸ್ ಮಾಡಿ ಬಂಡ ಸೂರಜ್ ಬೈಗೆ ಮಸ್ತ್ ಯಾರು ಬ್ಯುಸಿ ಇತ್ತೇರಿ ಆಂಡಲ್ಲ ಅಂದೊಂಜಿ ಎಲ್ಲ ಯಾನ್ ದಾಲೇಜ್ ಯಾನ್ ಎಕಡೆ ಬಂಡೆ ಯಾನೊಂಜಿ ಧೂಳುದಂಚಿನ ಕಲಾವಿದನ ಬರ್ತದೆ ಮುಲ್ಪೊಂಜಿ ಏನಂದ ಪಾತ್ಯರ್ಪಾಯರಿ ಐಕ್ಯಾನ ಮಸ್ತ್ ಇದೇನು ಮಾತಾ ತುಳುನಾಡದ ದೈವ ದೇವರು ಪೂರ ದೇವರ ಆಶೀರ್ವಾದ ನಿಖಲ ಮಿತ್ತಿಪ್ಪ ಖಂಡಿತ ಮೇ 3ನೇ ತಾರೀಕು ಗಬ್ಬರ್ ಸಿಂಗ್ ತುಳು ಸಿನಿಮಾ ತುಳುನಾಡದ ಒರ್ಮೆ ಬಿಡುಗಡೆ ಒಂದುಂಡು ಬುಕ್ ಮೈ ಶೋಕ್ ಪೋದು ಇನಿಯನಿಕ್ಕಿನ ಟಿಕೆಟ್ ಅನ್ನು ಬುಕ್ ಮನ್ಪುಲೆ ಅಂಚನೆ ಸಿನಿಮಾದ ಕಂಟೆಂಟ್ ಲೈನ್ ಯೂಟ್ಯೂಬ್ ಚಾನಲ್ ತೂಲೆ ನಿಕ್ಲೆ ಖಂಡಿತ ಇಷ್ಟ ಆಪುಂಡು ರಡ್ಡರ ತಿಂಗಳೊಡ್ದು ಬೊಕ್ಕ ಬರೋದು ನಂಚಿನ ಒಂಜಿ ತುಳು ಸಿನಿಮಾ ನಿಖನ ಮಾತೇರ್ನಲ್ಲ ಪ್ರೋತ್ಸಾಹ ಪ್ರೀತಿ ಇಂಚನೆ ಪಡು ಇಂಟರ್ವ್ಯೂ ತೂದು ಈ ವಿಡಿಯೋ ಇಷ್ಟ ಆದಿತ್ತನ ವಿಡಿಯೋನ ಲೈಕ್ ಮನ್ಪುಲೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ನಿಖನ ಅಭಿಪ್ರಾಯನ ಕಮೆಂಟ್ ಮನ್ಪುಲೆ ಅಂತ ಪನ್ನೊಂದು ನೆಕ್ಸ್ಟ್ ವಿಡಿಯೋ ತಿಕ್ಕು ಎಡೆ ಮುಟ್ಟ ಸೊಲ್ ಮೇಲೂ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಬೈ